Che gotti già da me va giù. Ah, ida da un po'. Detto col break. Ko ittira lawn sanda only am. Agas fridge dite juice manti. Dove? Eh, eh. Dove chatti sare ranjila me. Tirtu nonjalla onji ninnawa. Tirtu me kappudu. Raddu jantalandu tula. Like done. Thank you Jagadish. Okay ma'am. Bye ma'am. Barpin ko na baya. Odani bye. ಮೊಬೈಲ್ ಉಂಟು ಲೇಜ್ ಮಾರ ನನ್ನ ಸ್ಟ್ಯಾಂಡ್ ಬರಂದ ತಪರ್ಯಾನ ಸಪ್ರಾದ ಅಂಚದವ್ರ ಇಜ್ಜಿ ಮ್ಯಾಮ್ ಇದು ಮಸ್ತ್ ಟ್ರೈಡ್ ಆತಾರ ಮ್ಯಾಮ್ ಅಂಚ ಅಂಚನಾ ಓಕೆ ಓಕೆ ನಿಶಾಂತ್ ನಮಸ್ತೆ ಅಕ್ಕ ನಮಸ್ತೆ ನಿಶಾಂತ್ ಹೇಗಿದ್ದೀರಾ ಊಟ ಆಯ್ತಾ ಮತ್ತೆ ವಿಶೇಷ ಎಲ್ಲ ದಾದ ಮನಿಕಲ್ಲ ದಲ್ವಾ ಬಗೆ ನೇರ್ಗೇನ್ ಪೇರು ಹಾಯ್ ನಮಸ್ತೆ ಅಭಿ ಬೇರೆ ಬಂದಿಲ್ಲ ಅಲ್ಲ ಬೇರೆ ಯಾರ ಮೇ ಬಿ ಅಭಿ ಸರ್ ಪ್ಯಾಕಿಂಗ್ ಹೊರಡಿಗೆ man kulle yang pan puji mare yare bank de ek man per bante ಜನ ಬೋರ್ಡ್ಗೆ ಪ್ಯಾಕಿಂಗ್ ಜನ ಬೋರ್ಡ್ಗೆ ಬೈಯಾಗ ಹೋಗ್ಬರಾ ಅಭಿ ನಂದು ಊಟ ಆಯ್ತಕ್ಕ ನಿಮ್ದು ಊಟ ಆಯ್ತಕ್ಕ ಓ ನಂದಾಯ್ತು ಊಟ ಆಯ್ತು ಸಂತೋಷ್ ಹಾಯ್ ನಮ್ಮ ಅಕ್ಕ ಮೊಬೈಲ್ ಟ್ರೈಪೋರ್ಡ್ ಕತೆ ಏನಾಯ್ತಕ್ಕ ಎಂತ ಅದು ಮಾಡಿದ್ನಲ್ಲ ಕ್ಯಾನ್ಸಲ್ ಆಯ್ತು ಎಂತ ಅಂತ ಗೊತ್ತಿಲ್ಲ ಮೀಶೋದಲ್ಲಿ ಕ್ಯಾನ್ಸಲ್ ಆಗಿ ಡಿಲೇ ಆಗಿದೆ ಇನ್ನೊಂದ್ಸರ್ತಿ ಮಾಡ್ಬೇಕಂತ ಇನ್ನು ನಾನು ತೆಗೆಯುವುದಿಲ್ಲ ಅದಕ್ಕೆ ನಾನು ಫ್ಲಿಪ್ಕಾರ್ಟ್ ಅಲ್ಲಿ ಮಾಡಿ ಆಯ್ತು basta ni janta call ಏನು balle ile live video baate ramtiri ಅಭಿ ಮೇಲೆ ಚಂದ ಬೋಡ್ಬಾರ್ದಾ balle ಟ್ರೈಪೋರ್ಡ್ ಕತೆ ಅಷ್ಟೇ ಎಂತ ಗೊತ್ತುಂಟಾ ಈಗ ಬೇರೆದ್ರಲ್ಲಿ ಮಾಡಿದ್ದೇನೆ ಇನ್ನು ನೋಡ್ಬೇಕು ತರಕಾರಿ ಮಂತೈ ಹಾಯ್ ಸುರತ್ಕಲ್ ಹಾಯ್ ಪ್ರವೀಣ್ ಸನ್ನೆಲ್ ದಾನೆ ಅಪರೂಪ ಬಾಲ ಬೇರೆ ಯಾರು ಹಾಕ್ಬಿಟ್ಟದು ಅವು ಟೈಮಿಂಗ್ ಮಾಡ್ರೆ ಅಪ್ಪುಜಿ ಬೇಗ ಒಜ್ಜೆಕ್ಕರೆ ಜಪ್ಪರೆ ಜನ ಬಡವರು ಬೇರೆ ಇಲ್ಲದ್ರೆ ಕಾಣಲೆ ಹೋರಿಲ್ಲ ಅವ್ರು ಬಂದು ಪೈಂಟ್ ಹಾಕೊಳ್ಳಿ ಗೋಡೆ ಹಾಯ್ ಸನೀಲ್ ಸುರತ್ಕಲ್ ನಮಸ್ತೆ ಇಂಚೋಲ್ಲರು ಸೌಖ್ಯನಾ ಒನಸಾಂಡ ಬೊಕ ಲೈಕ್ ಕೊರ್ಲಿ ಒಂಜಿ ಬತ್ತಿನ ಕವೆ ಬಾಲ ಡೆಲಿವರಿ ತಗೊಂಡು ಕಾನ್ಫಿಡೆಂಟ್ ಫ್ಲಿಪ್ಕಾರ್ಟ್ ತಬರ ನಮ್ಮ ಒಟ್ಟಗೆ ಅದೊಂದು ಬಿತ್ತು ಬಸ್ ಸ್ಟ್ಯಾಂಡ್ ಅಲ್ಪ ಬರ್ಬರ ಅದೇ ಅವು ಒಂದು ಗೌರ್ಮೆಂಟ್ಗೆ ಜಾಯಿನ್ ಆಗುತ್ತೆ ಅವನ್ ಚಾರ್ಜ್ ಇಲ್ಲ ಮಿನಿಟ್ ಗೌರ್ಮೆಂಟ್ ಇರ್ದು ಕಾಂಡ 6 ಗಂಟೆ ಉಂಟ ಮಾತ ಬಾಕಿ ಹೋಗ್ತೇ ರವಿ ಕಾಂಡದ ಬೇಲೆ ಬರ್ತೀನಿ ಅಂದೆ ಎಂತದ
కదా అవి అంటారు. ನೀನೆಂತ ಸಣ್ಣ ಮಗುವವ ಆಂಟಿ ಕರೀಲಿಕ್ಕೆ? ಗೋಣ ಅಲ್ವಾ? ಅಂದೆ. ಹಾ ಸರಿ ಸರಿ. ಅಮ್ಮನ ಹತ್ರ ಹೇಳು. ಅಮ್ಮ ಇಲ್ವಾ? ಸತ್ತೋಗಿದಾರಾ? ಅಪ್ಪ ಅಮ್ಮ ಯಾರಿಲ್ವಾ? ಅಲ್ಲ ಮಾರೆ, ನಿಂಗೆ ಅಪ್ಪ ಯಾರಂತಾನೆ ಗೊತ್ತಿಲ್ಲ, ಎಷ್ಟು ಜನ ಅಪ್ಪ ಅಂದಿರ ಅಂತ ಗೊತ್ತಿಲ್ಲ ಮಾರೆ. ನೀನೆಂತ ಒಟ್ರಾಸಿ ಮಾತಾಡದ ಅಭಿ? ಆಂಡ ಪಾತೇರ್ದು ಎನ್ನ ಲೈವ್ ಬತ್ತೀರಿ ರಪ್ಪಲ ಹೋಗಿನ ಅಯ್ಯ ಬಂಡಲ್ ಬರ್ತದ ಕಾಲ್ ಅಂತ ಪೋಪಡ ಬೇಲೆಗ್ ಅಂಬಿ. ಹಾಯ್ ಸಿಸ್ಟರ್. ಹಾಯ್ ಕಡಲ ಬಗ್ಗೆ ಬತ್ತೀರು ಅಲ್ಲ. ಆಯ್ ಒಂಜಿ ದಾದದ ಪಾತೆರೊಂದಲ್ಲ ತುಲೆಗೆ ಕಾವ್ಯ ಕೆ ಬಂದುಂಡು ಅವು ದಾದ ಬಂಡದ್ ಗೊತ್ತಾ ಒಂದಿಜ್ಜಿ ಇಂಕ್ ಫೋರ್ಲಾನ್. ಥ್ಯಾಂಕ್ ಯು. ನಂಬಿಕೆ ಟ್ರಸ್ಟ್ ಎಂಬುದು ವರ್ಷಗಳ ಕಾಲದ ಪ್ರಾಮಾಣಿಕ ಮತ್ತು ನಡವಳಿಕೆಯಿಂದ ಗಳಿಸಬೇಕಾದದ್ದು. ಇದನ್ನು ಯಾವುದೇ ಬೆಲೆ ತೆತ್ತರೂ ಮಾರುಕಟ್ಟೆಯಲ್ಲಿ ಖರೀದಿಸಲು ಸಾಧ್ಯವಿಲ್ಲ. ನಿಜ. ಊಟ ಆಯ್ತಾ ಸಿಸ್ಟರ್? ಆಯ್ತಾಯ್ತು, ನಿಮ್ದಾಯ್ತಾ? ಎಂಕ ಒಂದು ದಾನೆ ಒಂದಿ ತುಂಬ ರತ್ತಿಯೇವು ತುಂಬರದ ಆಲಜಿ ಕುಲೊಂದು ಪ್ಯಾಕ್ ಮಂತನ ನೈಟ್ಗೆ ಜನ ಪೊಡಿಗೆತ ಎಡ್ಡೆ ಬೇಲೆ ಮಾರೆ ಪದ್ನಲ್ ಮದಿಕ್ಕು ಜಗುಲಿ ನಡೆಗ್. ಆಯ್ತು ಸಿಸ್ಟರ್. ಹೌದಾ, ಥ್ಯಾಂಕ್ ಯು. ಲೈಕ್ ಕೊಡಿ ಆಯ್ತಾ? ಲೈಕ್ ಕೊಡಿ. ನಾರಾಯಣ್ ಕುಲಾಲ್ ಹಾಯ್. ನಿಶಾಂತ್ ಇನ್ನು ಇವ್ರು ಬಂದಿಲ್ಲಲ್ಲ, ಮೌನ ನೆನ್ನೆ ಕೂಡ. ಲೈಕ್ ಕೊಡಿ, ಹಾಗೆ ಐಡಲ್ಲಿ ಕುತ್ಕೊಳ್ಬೇಡಿ ಯಾರು ಕೂಡ, ಮೆಸೇಜ್ ಮಾಡಿ. ಒಬ್ಬೊಬ್ರು ಬೇಡ ಬೇಡದ ಮೆಸೇಜ್ ಮಾಡ್ತಾರೆ. ಬ್ಯಾಡ್ ಕಮೆಂಟ್ ಹಾಕ್ಬೇಡಿ, ನಾನು ರಿಪೋರ್ಟ್ ಮಾಡಿ ಬಿಡ್ತೇನೆ, ಮತ್ತೆ ಎಲ್ಲಿಗೆ ಹೋಗ್ಲಿಕ್ಕೆ ಆಗುದಿಲ್ಲ. ಒಬ್ಬ ಮಾಡಿದ ಅಮ್ಮನ ಜೊತೆ ಹೋಗಂತ ಹೇಳಿದ್ದೇನೆ. ಇಂಕ್ ಲಾಂಗ್ ಪೂರ ಬೇಲೆ ತಿಕ್ಕಂಡ ಬಂಗ ಹಾಕೊಂಡು ಬೊಕ ಓ ಕೃಷ್ಣಪುರ ಆತ ಇಲ್ಲ ಅಭಿನ ಕೃಷ್ಣ ಬರ್ದಿಲ್ಲದ ಕೃಷ್ಣಪುರನ ಇಲ್ಲಿ ಅಂಚ ಲಾಂಗ್ ತಿಕ್ಕಡ ಬಂಗ ಹಾಕೊಂಡು ಬಂದಿದ್ದ ಅಜರ ಬರ್ಚಿ ಮುಂದೆ ಅವು ಪೈಂಟ್ ಹಾಕೊಂಡು ಅರಗಾಲೆಜ್ಜಿ ನೆತ್ತೆರಡು ಬರಬೇರಿ ಒಂಜಿ ಟಾಪ್ ಸರಿ ಬೇತಗಾಲಕ್ಕರ ಅವಾಗ ದಾಲೆಜ್ಜಿ ಬಜ್ಜು ತೂಯರ್ಲೆಜ್ಜ ಮಂಡೆ ಬರಲ್ಲ ನಿನ್ನರ್ಜ ಸೆಂಕಾತಿ ini maka jahidai so aku deh mulu angija box ಇರ್ತಲ್ಲ ಐತೆ ಪೂರ ಕಂತಲ್ಲ ಅಟ್ಟಿ ಬಾರ್ದದ ಬೊಕ ದಾನೆ ಮೆಸೇಜ್ ಮಾಡ್ಬಿ ಜರಿ ಯಾರ ದಾನೆ ಪಾತೆರ್ ಜೇರು ಪಾತೆರ್ಲೆತ ಇತ್ತ ಪೂರ ತಿರ್ತು ಉಳ್ಳಾಯಿಡಿತ್ತು ನಂಗೆ ಬುರ ಮಿತ್ರದ್ದು ಬರೋದಂದು ಪೂತ ಮೊರಡಿ ಕಪ್ಪುದ ಅವಳು ಏತ್ರ ಆಸೆಗೆ ಅಂತ ಪಾಡು ಆತ್ರ ಆಸೆಗೆ ಒಂದು ಹೊಲ್ದಿದ್ದೆ ಅದ ಮೂಲೆ ವಾಷಿಂಗ್ ಮಿಷನ್ ಕಂತೀಪಾರ ನಾನು ಹಾಯ್ ತೆಲ್ಲು ತೆಲ್ಲು ಒನ್ನಸಾಂಡಿ ಆಂಡ ಆಂಡು ಒನ್ನಸಾಂಡ್ ಕಜಿಪು ತೆತ್ತಿಂಡು ಬೊಕ್ಕ ದತ್ತ ತೆಕ್ಕರದ ಚಟ್ನಿ ಉಂಡು ಅದೇ ಹಾಯ್ ಅಕ್ಕ ತಿಲಕ್ ರಾಜ್ ಹಾಯ್ ನಮಸ್ತೆ ಒನ್ನಸಾಂಡ ಕರಿಬಸಪ್ಪ ಹಾಯ್ ಕರಿಬಸಪ್ಪ ಅವರೇ ಮತ್ತೆ ವಿಶೇಷ ಎಲ್ಲ ಏನು ಶೋಭಾ ಎಲ್ಲ ಬೈಜಲ್ ಶೋಭದಾನೆ ಬೈಜಲ್ ಪಜ್ಜು ಮಂತಿನಿ ಓವೇನು ಓವೇನು ಪಜ್ಜು ಮುರಾಣಿ ಎಂದು ಮಂದೆಯ ಬಿರಿಯಾನಿ ತುಯನಾ ಯೂಟ್ಯೂಬ್ಡು ಸೋಕು ಮಂದೆ ಆರ್ಡರ್ ಇತ್ತನ ಪಲ್ಲಾವ
ಒಂಜಿ ಪ್ಲೇಟ್ ಒಂಜಿ ಫುಲ್லுಗು 100 180 ಹೋಟೆಲ್ ಮಾತ ಮೀರ್ ನುದ್ದೆಪ್ಪು ದಾಯಪಂಡ ಇಲ್ಲಡ್ ಕಂತದ ಕೊರ್ಪುನಾತ ಸ್ವಿಗ್ಗಿ ಅವ ಸುಗ್ಗಿ ಇಲ್ಲಡ ಬರ್ಪುನ ಸ್ವಿಗ್ಗಿ ಪಾರ್ಸಲ್ ಬೋರ್ಡ್ನ ಬಲ್ಲ ಏತ್ ಬೋರ್ಡ್ ಬಂಡದು ಪಕ್ಕ ಬರ್ಪುಂಡು ಇಲ್ಲಾಗ ತುಯ್ಯ ರಪ್ಪ ಮಂತ್ ಕೊರ್ಪೆ ಬೋಡಾನ ಬಲ್ಲ ಮಂತ್ ಕೊರ್ಪೆ ಸೋಕಾತ ನಾಡ ಎಂಕ್ಲೆ ತಿಂಡ್ರೆ ಅಜ್ಜಿ ನಾಯ್ದ ಮಗೆ ಕೊಂದು ಓಡ ಕೊಡ್ತೆ ತೆಗು ತಿಂತಿನ ಇಜ್ಜಿ ಇಜ್ಜಿ ದಾನ ಇಜ್ಜಿ ಎಂಚು ಸೆಕೆ ಮಾರೆ ಫ್ಯಾನ್ ದರಿಟೇ ಕುಲ್ದೆ ಆಂಡಲ ಬಾರಿ ಬೆಗಪುಣ ಎಂಕ್ ಪಜ್ಜು ಸ್ವಿಗ್ಗಿಯಾ ಪಜ್ಜು ಸ್ವಿಗ್ಗಿ ಅಲ್ಲ ಬೇ ಬಿರಿಯಾನಿ ಬೋಡಿಗೆ ಐಡ್ಬೇಕು ಯಾವಂಡೆ ಒಂಜಿಗೆ 20 ರೂಪಾಯಿ ಎಂದು ಐನೇ ಕಾಯ್ದೆ ಒಂಜಿ ಸಾರ ಫಸ್ಟ್ ಅಡ್ವಾನ್ಸ್ ಬಾರಡವ 5 ರೂಪಾಯಿ ಬಕ್ಕ ಬರ್ಪುಂಡು ಬರ್ರೆ ಸುರತ್ ಕಲ್ ಉಂದು ನಾನು ಕಂತು ಕೊರ್ಪೆ ಶೋಕಾದ ಬಿರಿಯಾನಿ ಪಜ್ಜು ಸ್ವಿಗ್ಗಿ ತಪ್ಪಿದ್ದಾರೆ ಪಜ್ಜು ಬೋರ್ಡನ್ನು ಬಲ್ಲ ಪೈಂಟದಲ್ಲಿ ಮಾತ ಬೋರ್ಡ್ ಅಪ್ಪಂಜಿ ಕಾಲ್ ಮಂತ ನಾನು ಇದು ಗಂಟೆ ಸ್ವಿಗ್ಗಿ ಬಿರಿಯಾನಿ ಲೈಕ್ ಅವಾಗೆ ಆರ್ಡರ್ ಕೊರ್ಪೇರು ಅಂಚನೆ ಮಂತ್ ನೆಟ್ಟಾರ ಅಂದ ಬಂತದ್ದು ಸ್ವಿಗ್ಗಿ ಲಗ ಮತ್ತು ಕೊರ್ರೆ ಹೋಮ್ ಡೆಲಿವರಿ ಓಮ್ ಪ್ರಾಡಕ್ಟ್ ಓಮ್ ಫುಡ್ಡು ಸರಿಯಲ್ಲ ಉಂಡಾನ ಯಾಪ ಯಾಪ ಉಂಪ ನಾನೇ ನಾನೇ ಬಾ ಬಕ್ಕಪ್ಪ ನಿಂಗೆ 6 ಪ್ಯಾಕ್ ಬೈದನ್ ಬಂದಿರು ಮಾತಾಡ್ದು ನೀ ಕೊನೆ ಸಂಬರದಾನೆ ಬಾ ಗಂಟೆ ತುನ ರಪ್ಪ ಬೋಲಿ और मरे के ಜಾಯಿನ್ ಆಗೋರಾರ ರಾಧಿ ಮಧ್ಯಾಹ್ನ ಕಾಯಿ ತೂಲೆ ಮಧ್ಯಾಹ್ನ ರೋನಸ್ ಬಂದಿದೆ ಓ ಉಂತೀನಿ ಓ ಉಂತೀನಿ ಉಂತು ಜನ ಈ ತೊಂಚೂರು ಪಕ್ಷದ ಇಂತು ಜನ ರೊಟ್ಟಿ ಕಜಿಪು ಇಂಕ್ ಇಂದು ತೆಕ್ಕರೆ ರೈಸ್ ಕನ್ಪವನ ಫ್ರೈಡ್ ರೈಸಾ ತೆಕ್ಕರೆ ಚಟ್ನಿ ಹಾ ಅಲ್ಲ ಲೈಟ್ ದೀಪು ಜನ ಚಾರ್ಜ್ ದೀವಡು ಅಕ್ಕ ಕರಿಬಸಪ್ಪ ಕರುಬವ ಊಟ ಆಯ್ತಕ್ಕ ಆಯ್ತು ಹಲೋ ಭಾರತಕ್ಕ ಹೆಲೋ ಅನಿ ಏನ್ರಿಯಾ ಹಲೋ ನಮಸ್ತೆ ಪುರ ದಾನೆ ದುಮ್ದ ಕೈಕಲು ಪುರ ಏರ್ಲ ಇಜ್ಜೇರ್ ನಮ್ಮ ಫುಲ್ ಬೋರ್ ಬತ್ போத்துನದ ಜನಲು ಜಾಸ್ತಿ ಬರ್ಪುನೆ ಇಜ್ಜಿ ಏರ್ಲ ಪಿಲಿ ಸಮಾತಿ ನೋಡು ಪಿಲಿ ಬೋದಿತ್ತವು ಒಂದು ಆತನ್ ಸಪುರ ಆತನ್ ಬೇಲೆ ಬೋದು ಇಲ್ಲಡಪನಾಗ ಇಡ್ಡೆ ಐತೆ ಆಯ್ತು ಸಪುರ ಆತನ್ ಪಿಲಿ ಸಪುರ ಆತನ್ 6 ಪ್ಯಾಕ್ ಬರ್ಪುಂಡಿಗೆ 4 ಪ್ಯಾಕ್ ಬರ್ಪು 7 ಪ್ಯಾಕ್ ಬರ್ಪು ಪನ್ಪೆ ಅವು ಸೈಡ್ ಆತನದ ಸಪುರಾತೆ ಮಸ್ತ್ ನೈಟ್ ಬೇಲೆ ಬೇಕದ ಹಾಲು ಎಜ್ಜಿ ಬಂಜಿಗೆ ತಿನ್ನರೆ ಮುಂಚೆನೆ ಜನಾರ್ದನ್ ತೇವಾಡಿಗ ಹಾಯ್ ಎಂಚೋಲ್ಲರು ಬಾಯ್ ಸೌಖ್ಯ ಮಾರ ಇರೆಂಚೋಲ್ಲರು ಸೌಖ್ಯನಾ ಸೌಖ್ಯನಾ ಆರಾಮಲ್ಲ ಇಂಕ ಅಂಚನೆ ಬತ್ತಿನ ಕೊಂಚ ಲೈಕ್ ಕೊರ್ಲೇವಾ ಒಂಜಿ ಲೈಕ್ ಕೊರ್ಲೆ ಬೊಕ ವಿಶೇಷ ಪುರ ಓ ಸೆಕೆ ಮಾರೆ ಕುಲ್ಲರೆ ಆಪು ಜತ್ತ ನಿಕ್ಲೆ ಮತ್ತೆ ಎಂಚುಂಡು ಸೆಕೆನೆ ಚಲಿಯ ಬಲಿಪ ಗಂಧ ಆಪುಂಡು ಓಲಾಂಡ ಕಡ್ಲಾಗೆರೆ ನಿದ್ರೆ ಇಜ್ಜಿನ ಅಂಚೆಲಿ ಆಯ್ ಪಗೆಳ್ಳು ಜಪ್ಪುಜೆ ಮಾರೆ ಒಂತ ಜಪ್ಪುನು ಬೊಕಂಚನೆ ಹೇಗುಲು ಓನ್ವಿ ಯಾನ ಆರಾಮ ಅಂಡ ವನಸದಾದ ಸ್ಪೆಷಲ್ ಕಜಿಪ್ಪು ಎಂಕಿ ದಾಲ ಅಂಚಿನ ದಾಲ ಎಜ್ಜಿ ಕೊಜ್ಜ ಪಿತ್ತಲು ಬೊಕ್ಕ ಇತ್ತೆ ಮೀನು ಪುರ ದಾಲ ಎಡ್ಡೆ ಎಜ್ಜಾತ ತಿನ್ನ ರೆಡ್ಡೆ ಆಪುಜಿ ಬೊಕ್ಕ ಒಂದು ಇತ್ತು ತೆತ್ತಿಂಡು ಬೊಕ್ಕ ತೆಕ್ಕರದ ಚಟ್ನಿ ಯಾನ ಆಮ
ಸೂಪರ್ ಇದೆ ಇವತ್ತು ನೈಟ್ ನಿಮ್ದು. ಸೂಪರ್ ಇದೆ, ಯಾಕೆ ಕೂದಲು ಇವತ್ತು ಹೇಳಲಿಲ್ಲ? ಹೌದಾ, ಮಸ್ತ್ ಸೆಕೆ, ಕೂದಲು ಹೇಳಲಿಲ್ಲ. ನಾನು ಎಣ್ಣೆ ಹಾಕಿದ್ದೇನೆ, ಹೀಗೆ ಸ್ವಲ್ಪ ಎಣ್ಣೆ ಹಾಕಿದ್ದೇನೆ ಹಾಗೆ. ಮೇಡಮ್ ಯಾರ ಹತ್ರ ಮಾತಾಡಿದ್ರು? ಊಟ ಆಯ್ತಾ? ಏನ್ ಮತ್ತೆ ಏನ್ ಮೆತ್ತ ವಿಶೇಷ ಹೇಳಿ. ವಿಶೇಷ ಎಂತ ಹೇಳುದು, ವಿಶೇಷ ಎಂತ ಇಲ್ಲ, ಊಟ ಎಲ್ಲ ಆಯ್ತು. ವಿಶ್ವನಾಥ್ ಅವರೇ ಸ್ವಲ್ಪ ನೋಡಿ ಮಾತಾಡಿ ಆಯ್ತಾ. ವಿಶ್ವನಾಥ, ಸ್ವಲ್ಪ ನೋಡಿ ಮಾತಾಡಿ ಆಯ್ತಾ. ಮನೆಯಲ್ಲಿ ಅಮ್ಮ ಅಕ್ಕ ತಂಗಿ ಇದ್ದವರು ಈ ತರ ಮಾತಾಡೋದಿಲ್ಲ. ಒಂದು ಹುಡುಗಿಯರ ಒಂದು ಲೈವಿಗೆ ಬರ್ಲಿಕ್ಕೆ ಇಲ್ಲ ಮಾರ್ರೆ ನಿಮ್ಮ ದಿಸೆಯಲ್ಲಿ ಅಲ್ಲ. ಒಟ್ರಾಸಿ ನೀವು ಒಬ್ಬರು ಹೇಳಿದ್ ಮಾತಾಡಕ್ಕೆ ಅಂತ ನೀವು ಹೇಳಿದೆಲ್ಲ ಕೇಳ್ಬೇಕಲ್ವಾ ಈ ತರ ಹೇಳಿದ್ರೆ. ನಮ್ಮೇಲೆ ಆ ನಮ್ಮೇಲೆ ಶೆಟ್ಟಿ ಶೆಟ್ಟಿ ಏನ್ ಮೇಡಮ್ ನಿಮಗೆ ಹೇಳಿ ಮೇಡಮ್. ಶೆಟ್ಟಿಯಾ ಅಂದ್ರೆ ಹಾಯ್ ಎಂಚೊಲ್ಲರು ಏನ್ ಸೌಖ್ಯವಲ್ಲ. ಏರೆ ಏರೆ ಗೊತ್ತಾ ಐ ಲವ್ ಯು ಗ್ಯಾಂಟಿ ఆయన ಅಪ್ಪೇ ಪನೋಡು. ನಿನ್ನ ಅಮ್ಮನಿಗೆ ಹೇಳ ಐ ಲವ್ ಯು ಅಮ್ಮ, ಐ ಲವ್ ಯು ಆಂಟಿ. ಮನೆ ಇದ್ದವರಿಗೆ ಸ್ವಲ್ಪ ಮರ್ಯಾದೆ ಕೊಟ್ಟು ಮಾತಾಡಿ ಆಯ್ತಾ. ಮತ್ತೆ ಬಾಕಿದ್ದವ್ರ ಹತ್ರ ಈ ತರ ಮಾತಾಡಿದ್ರೆ ನಿಮ್ಮ ಮನೆಯವರಿಗೆ, ಮನೆಯ ಹೆಂಡತಿ ಆಗ್ಲಿ ನಿಮ್ಮ ಮಗಳಿದ್ರೆ ಅವರಿಗೆ ನೀವು ನಮಗೆ ಹೇಳ್ತೀರಲ್ಲ. ನಿಮ್ಮ ಬೆನ್ನ ಹಿಂದೆ ಅವರು ಮಾಡ್ತಾರೆ ಆಯ್ತಾ ಕೆಲಸ, ನೀವು ಮಾಡೋ ಕೆಲಸ. ಏನ್ ಸ್ಪೆಷಲ್ ಮಾಡಿದ್ರಿ ಮೇಡಮ್? ಇವತ್ತು ನಮ್ಗೆ ಮೊಟ್ಟೆ. ನಾಯಿಲೆ ಐಕಲು ಏನಾಯ್ತು ಮೇಡಮ್? ನನಗೇನಾದ್ರೂ ಹೇಳಿದ್ರು ನಿಮಗಲ್ಲ, ಅಲ್ಲಿ ಒಬ್ಬ ಬಂದ ಹುಚ್ಚ ಕೆಪ ತಂಡೇದಿ ಓಡು ಹಂಚಿನೆಕ್ ಪೂರ ಐಕುಲ್ ಪೂರ ಮೆಸೇಜ್ ಅತ್ತ ಬಗ್ಲು ಎದುರು ಬತ್ತದ ಪಾತೆರ ತಂಕ ಇಜ್ಜಿ ದೊಂಕು ಜತಿಗಲೆಗಕಲ್ಲ. ಸೆಕೆ ಕೇಳಕ್ಕೆ ಕೆಲ್ಸ ಇಲ್ವಾ? ಆ ಎಂತ ಸಾತ್ ಸಾತ ಕೇಳೋಕ್ಕೆ ಕೆಲ್ಸ ಇಲ್ವಾ? ನಿಮ್ಮ ಭಾಷೆ ನಿಮ್ಮವ್ರ ಹತ್ರ ಮಾತಾಡಿ ಆಯ್ತಾ, ನಮ್ಮ ಹತ್ರ ಅರ್ಥ ಆಗುದಿಲ್ಲ. ಏನಾಯ್ತು ಮೇಡಮ್? ನಮಗೆ ಏನಾದ್ರು ಹೇಳಿದ್ರೆ ಏನು ಮಿಸ್ಟೇಕ್ ಆಯ್ತಾ ನಾವು ಹೇಳಿದ್ದು ಬರೆದಿದ್ದು? ನೀವಲ್ಲ, ಅಲ್ಲಿ ಒಬ್ಬ ಮೆಸೇಜ್ ಮಾಡ್ತಾ ಇದ್ದ, ಬ್ಯಾಡ್ ಕಮೆಂಟ್ ಮಾಡ್ತಾ ಇದ್ದಾನೆ. ಯಾನ್ ಉಡುಪಿ ಹರೀಶ್ ಉಡುಪಿಯಾ? ಓಕೆ ಮೇಡಮ್, ನಮಗೇನು ಬರುತ್ತೆ ಅನ್ನೋದು ಮಿಸ್ಟೇಕ್ ಆಯ್ತಾ ಏನ್ ಹೇಳಿ. ಅಲ್ಲ ಮಾರೇರೆ, ಅಲ್ಲಿ ಒಬ್ಬ ಎಂತದ ಹುಚ್ಚ ವಿಶ್ವನಾಥ ಅಂತೆ, ಎಂತ ದೇವರದೆಲ್ಲ ಹೆಸರಿಡ್ತಾನೆ, ಬೇಡದೆಲ್ಲ ಮಾತಾಡ್ತಾನೆ. ಅವರೇ ಅವನಿಗೆ ಜಾಸ್ತಿ ದಿನ ಊರಲ್ಲಿ ಇರ್ಲಿಕ್ಕೆ ಇಲ್ಲಂತೆ, ಬೇಗ ಸಾಯ್ತಾನೆ ಕಾಣ್ಬೇಕು. ಇದೇನು ಹೌದಾನೆ ಅಂಚ ಹೌದಾದೇ ಅಮ್ಮ ಆಂಟಿ ಬಾಕಿ ದಾಲೆಜ್ಜ ಹೌದಾಯ ಅಮ್ಮ ದಾದ ಏತೇಜ ಡೀರೆಗ್ ಮತ್ತೆ ಜಾಸ್ತಿ ಗ್ಯಾಸ್ಟ್ರಿಕ್ ಬೇಡ ನಮಗೇನು ಬೈದ್ರಾ? ಇದ್ರಾ ಮೇಡಮ್? ಯಾರು ಏನ್ ಹೇಳಿದ್ರು ನಿಮಗೆ? ಅಲ್ಲಿ ಒಬ್ಬ ವಿಶ್ವನಾಥ ಅಂತ ಒಬ್ಬ ಇದ್ದಾನೆ. ಯಾರೋ ಒಂದು ಹೆಸರು ಹೇಳಿ, ಅವನ ಹೆಸರು ಹೇಳಿ ಮೇಡಮ್, ಯಾರು ಅದು ಅಂತ. ವಿಶ್ವನಾಥ ವಿಶ್ವನಾಥ ಸತ್ತೋಗಿದ್ದಾನೆ. ಕಾರ್ಲ್ಯಾಬ್ಸ್ ಬೊಕ್ಕ ಲೈಫ್ ಲಾಂಗ್ ವೀಲ್ ಚೇರ್ಡ್ ಅಂದ್ ಮಗೆ ತಿಕ್ಕುಜೆತ ಇಜ್ಜಿ ಇರೇನಾಲ್. ಹೌದಾ? ಇದು ಯಾವ ಊರು? ನಮ್ಮ ಊರು ಮಂಗಳೂರು. ಮಂಗಳೂರು ಕರಾವಳಿಯವರು. ಅಕ್ಕ ಪಂಡದ ಲೆಪ್ಪೆ ಲೆಪ್ಪುಲೆ ಅತ ಎಂಕ್ ದಾಲ ಬೇಜಾರಿ ಜೀರಿ ಎಂಚಲ್ಲ ಎತ್ತನಲ್ಲ ದಾದ ಯಾರುಂಡು ಅದೇ ಐಟ್ ದಾದ ಯಾರುಂಡು? ಉದರ್ಲೆತ್ತು ಪಂಪಿನಕ್ ದಾಲ ಆಯರಜ್ಜಿ ಗೊತ್ತಿರಿ ಏರೆಲ್ಲ ಅಂಚನೆ ಕೊಂಚ ಜೋಕ್ಲೆ ಎಲ್ಲ ಅಮ್ಮ ಬಂದ್ ಲೆಪ್ಪೇರು ಐಟ್ ದಾಲ ಆಯರಜ್ಜಿ ಅವಕಲಕಲ ಇಷ್ಟ. ಅಂಚನೆ ಲೈಕ್ ಒಂಜಿ ಕೊರ್ಲೆ ಬರ್ಸ ಜೋರು ಇಜ್ಜಿನೇಟೆ ಬರ್ಸನೆ ಇಜ್ಜಿ ಸೆಕೆಟ್ ಸೈಯೊಂದುಲ್ಲ ಎಂಕುಲು. ಫ್ಯಾನ್ ದ ಆಡಿಡ್ ಕುಲ್ಡಲ ನಾಡು ಜಾನೆತೆ ಮುಲ್ ಫ್ಯಾನ್ ದರಿಟೆ ಕುಲ್ದೆ ನಾಟನೆ ಇಜ್ಜಿ ಫ್ಯಾನ್ ಸೆಕೆ ಜೋರ್ ನೆಟೆ. ನನ್ನ ಬರ್ಸ ಬನ್ನಾಗ ಮುಲ್ ದಾದ ಕತೆನ ಮುಲ್ ಬರ್ಸ ಬರ್ಪುಂಡ ಇಜ್ಜ ಗೊತ್ತಿಜಿ.
ಬರ್ಸ ಇಜ್ಜಿ ಓಲ್ ಬರ್ಸ ಉಂಡ ಗೊತ್ತಿಜ್ಜಿ ಓಲ್ಪ ಊರು ಉಡುಪಿಡಿ ಬರ್ಸನ ದಾಲ ಸುದ್ದಿ ಇಜ್ಜಿ ಉಡುಪಿಡಿ ಬರ್ಸ ಇಜ್ಜ ಅಂದ್ ಪೊಕಡೆ ಬನ್ಪುನ ಅಂದ್ ಬರ್ಸ ಇಜ್ಜ ಅಂದ್ ಔಟಿಂಗ್ ಸತ್ತೋದ್ರೆ ಬೆಂಕಿ ಹಾಕಿ ಸುಡುವ ಅವನ್ನ. ಅದೇ ಒಂದು ಸರ್ತಿ ಮೆಸೇಜ್ ಹಾಕಿ ಹೋದ, ಅವನ ಅಮ್ಮನಿಗೆ ಹೇಳಿದಾಗೆ ಐ ಲವ್ ಯು ಅಂತೆ, ಸಾವ ಬಂದು. ಕಡಿಯಾಗ ಮೀನು ಬಾರಿ ಚಲೋ ಸಿಕ್ತದ್ರಿ ಕಣ್ರಿ. ಓ ತುಂಬಾ ಒಳ್ಳೆ ಮೀನ್ ಸಿಗ್ತದೆ. ಮೀನ್ ಇಷ್ಟವ ನಿಮಗೆ? ಮಂಗಳೂರಿನಲ್ಲಿ ಮೀನ್ ಜಾಸ್ತಿ. ಮತ್ತೆ ಮೆಸೇಜ್ ಮಾಡಿದ್ರೆ ಮತ್ತೆ ಮೆಸೇಜ್ ಮಾಡಿದೆ ಪೊಲೀಸ್ ಕಂಪ್ಲೇಂಟ್ ಕೊಟ್ಬಿಡಿ ಮೇಡಮ್ ನೀವು. ಇಲ್ಲ ಅದಕ್ಕೆ ಮತ್ತೆ ನನ್ನ ಹತ್ರ ಉಂಟು. ಅವನನ್ನು ಇಲ್ಲಿ ಪಿನ್ ಮಾಡೋದು, ರಿಪೋರ್ಟ್ ಮಾಡಿದ್ರೆ ಮತ್ತೆ ಅವ ಯಾವ ಚಾನಲ್ಗೆ ಕೂಡ ಹೋಗ್ಲಿಕ್ಕಿಲ್ಲ ಹೈಡ್ ಮಾಡಿದ್ರೆ. ಹುಬ್ಬಳ್ಳಿ ಇದು ಜೋರು ಬರ್ಸ. ಹುಬ್ಬಳ್ಳಿಯ ಅವಕಿಗೆ ಉಡುಪಿ ಬರ್ಲ ಕಾಂಡ್ ಉಡುಪಿ ಎತ್ತ ಹುಬ್ಬಳ್ಳಿಯಾ. ಓಕೆ ಸೋಕು ಸೂಪರ್ ಏರಿಯಾ ಮಾರ ಬರ್ಸ ಬತ್ತನ. ಅದೆಲ್ಲ ಮಾತಾಡೋದು ತಪ್ಪಲ್ಲ ಮೇಡಮ್, ಅದು ಅವನಿಗೆ ತಪ್ಪಲ್ಲ, ಅವನ ಮನೇಲಿ ಇದ್ದವರನ್ನೆಲ್ಲ ಹಾಗೆ ನೋಡ್ತಾನೆ ಕಾಣ್ಬೇಕು, ಎಂತ ಮಾಡ್ಲಿಕ್ಕೆ ಆಗ್ತದೆ. ಅವ್ರದ್ದು ಹುಟ್ಟುಗುಣ ಸುಟ್ರು ಹೋಗುದಿಲ್ಲ ಅಂತ ಹೇಳ್ತಾರಲ್ಲ. ಅವನು ಈಗ ನಾನು ಹೇಳುದು, ಇನ್ನೊಬ್ಬರಿಗೆ ಬ್ಯಾಡ್ ಕಮೆಂಟ್ ಮಾಡಿದ್ರೆ ನಮ್ಮ ಬೆನ್ನ ಹಿಂದೆ ಏನು ನಡೀತದೆ ಅಂತ ನಮಗೆ ಗೊತ್ತಾಗುದಿಲ್ಲ. ಹಾಗೆ ನಾವು ಒಬ್ಬರಿಗೆ ಒಂದು ಬೆರಳು ತೋರಿಸಬಹುದು, ಆದ್ರೆ ಒಂದು ಬಾಕಿ ಬೆರಳು ಅವನನ್ನು ತೋರಿಸ್ತಾ ಉಂಟು. ಯಾಕೆಂದ್ರೆ ಅವನ ಮನೆಯವರು ಇವರು ಮಾಡಿದ್ದಕ್ಕೆ ಡಬಲ್ ಮಾಡ್ತಾರೆ ಅಷ್ಟೇ. ಯಾನಿನಿಪ ಬಿದ್ದಾಡಿನಿ ಊಡಿಗೆ ಬಿದ್ದಾಡಿನಿ ಹುಬ್ಬಳ್ಳಿರ್ದು ಉಡುಪಿಗ ಊರುಗ ಇತಿ ಇಪ್ಪುನು ಉಡುಪಿಡ ಹುಬ್ಬಳ್ಳಿಡ. ಹುಬ್ಬಳ್ಳಿರ್ದು ಉಡುಪಿ ಬರ್ಪಿನ, ಉಡುಪಿ ಇರ್ದು ಹುಬ್ಬಳ್ಳಿ ಪೋಪುನ. ಗೊತ್ತಾ ಅಂದಿಜ್ಜೆಂಕ್ ಉಡುಪಿ ಇರ್ದು ಹುಬ್ಬಳ್ಳಿಗ ಊರು ಅಲ್ಪ. ಹುಬ್ಬಳ್ಳಿ ಟು ಉಡುಪಿ. ಹಾ ಹುಬ್ಬಳ್ಳಿ ಇರ್ದು ಉಡುಪಿಗ ಬೇಲೆ ಪೋತಿನ ಅವಳು ಬೇಲೆ ಪೋತಿನ. ದೀಪಕ್ ಯಾರು ಮಾರ್ರೆ ಬ್ಯಾಡ್ ಕಮೆಂಟ್ಸ್ ಹಾಕಿದ್ದು, ಅವರು ಹೇಳಿದ ಹಾಗೆ ಆಗತ್ತೆ ಮಾರ್ರೆ. ಅದು ಹಾಕ್ತದೆ ಬಿಡಿ, ತುಂಬಾ ಜನಕ್ಕೆ ಸಿಕ್ಕಿದೆ, ಎಂತ ಮಾಡ್ಲಿಕ್ಕೆ ಆಗುದಿಲ್ಲ. ಅವರು ಮತ್ತೆ ಚಟ್ಟನೆ ಕಟ್ಟಬೇಕು ಆಯ್ತಾ, ಅಲ್ವಾ ದೀಪಕ್? ಅವರು ಮತ್ತೆ ಚಟ್ಟನೆ ಕಟ್ಟಬೇಕು. ನಾನು ಇಡುದು ದೇವರ ಮೇಲೆ, ಅವರು ಮತ್ತೆ ಲೈಫ್ ಲಾಂಗ್ ಅವನ ಮನೆಯಲ್ಲಿ ಒಳ್ಳೇದಿರ್ಲಿಕ್ಕಿಲ್ಲ. ಯಾನು ಬೇಲೆ ಬೇಲೆಗಂದು ಉಡುಪಿರ್ದು ಹುಬ್ಬಳ್ಳಿಗೆ ಬೈದಿನಿ ಇತ್ತೆ, ಹುಬ್ಬಳ್ಳಿರ್ದು ಊರುಗ್ ಬಿದ್ದಾಡ್ನಿ. ಓಕೆ ಬೇಲೆ ಮುಖ್ಯ. ಹರ್ಷ ಶೋರೂಮ್. ಓ ಹರ್ಷ ಶೋರೂಮ್ ನಮ್ಮ ಮುಲ್ಪಲ್ ಉಂಡು ಕುಡ್ಲಡ ಮಾತ ಹರ್ಷ ಶೋರೂಮ್ ಉಂಡು. ಹರ್ಷದ ಕಣ ಮಲ್ಲ ಶೋರೂಮ್ ಅದವು ಪೂರ ಕಡೆಟ್ಲ ಶೋರೂಮ್ ఉండవు. ನಮ್ಮ ಕುಡ್ಸಿರತ್ ಕಲ್ಡು ಉಂಡು, ಕುಡ್ಲಾಡ್ ಉಂಡು, ಉಡುಪಿಟ್ಲ ಉಂಡು ಅಂದ ಹರ್ಷ. ಗೊತ್ತಿಜ್ಜಿ ಉಡುಪಿದ ಗೊತ್ತಿಜ್ಜಿ ಎಂಗ್ಲೆ ಮುಲ್ಪ ಪೂರ ಹರ್ಷ ಉಂಡು ಶೋರೂಮ್. ಉಡುಪಿಡ್ ಅಲ್ಪ ಇಲ್ಲ ಗಂಟೆ ಮಂಗಳೂರು ಉಡುಪಿ ಕುಂದಾಪುರ ಎಲ್ಲ ಮೀನು ಸಾರು ಸಾಂಬಾರು ಫ್ರೈ ಬಾಳ ಚೆನ್ನಾಗಿ ಮಾಡ್ತೀರಿ. ಬೆಂಗಳೂರಾಗ ಮಸಾಲಾ ಚೋಲೆ ಅಂತಾರೆ. ಹೌದಾ ತುಂಬಾ ಇಷ್ಟಪಟ್ಟು ತಿಂತಾರೆ ಮಂಗಳೂರಿನಲ್ಲಿ ಬಂದ್ರೆ, ಮಂಗಳೂರಿಗೆ ಬಂದ್ರೆ ತುಂಬಾ ಇಷ್ಟಪಟ್ಟು. ಜಾಸ್ತಿ ಹೋಗುದು ಚಿಕನ್ಗೆಲ್ಲ ಸಾರಿಗೆಲ್ಲ ಹೋಗೋದು, ಚಿಕನ್ ಸಾರಿ ಎಲ್ಲ ಮಾಡ್ತಾರಲ್ಲ ಅಲ್ಲಿಂದ ಎಲ್ಲಿಯಾದ್ರು ಒಂದು ದಿವಸ ಬಂದ್ರೆ ಮಂಗಳೂರಲ್ಲಿ ಮೀನು ಊಟದ್ದು ಹೋಟೆಲ್ ಹುಡುಕ್ತಾರೆ ಅಲ್ವಾ, ನಿಜ ಅಲ್ವಾ? ಮೀನು ಊಟದ ಹೋಟೆಲ್ ಹುಡುಕ್ತಾರೆ. ಒಂಜಿ ವಾರ ಐತೆ, ಒಂಜಿ ವಾರ ಇದ್ದದಿತ್ತೆ ಪಿರ ಡ್ಯೂಟಿ. ಓಕೆ ಉಡುಪಿ ಅಲ್ಪ ನಮ್ಮ ಮೈನಾ ಉಡುಪಿಡ್ ಪಂಡ ಉಡುಪಿ ಏನಾ ನಿಕಲ ಊರು.
ಕಾಪು ಕಾಪುದರ ಕಾಪು ದೇವಸ್ಥಾನ ಬರ್ತಿದ್ದಾರೆ ಹೊಸ ತಾಂಡದ ಗಂಟಪುರ ದಿಯರ ದೇವಳು ಅಲ್ಪಗ ಬರ್ತಿದ್ದಾನೆ ಲಾಯ್ಕುಂಡು ದೇವಸ್ಥಾನ ಮಾರಿಯಮ್ಮನ ಅಂಚಿ ಪೋಪೆ ತಿಗ್ಗೊಂದು ಪೋಪ ಕಾಪು ದೇವಸ್ಥಾನ ಕಾಪು ಬೀಚ್ ಪ್ಲೇಸ್ ಬಾರಿ ಶೋಕ್ ಉಂಡು ಅಂತ ಈ ದಿಕ್ಕು ಪೋಯರ ಬಲ್ಲಿ ಮಾತ್ರ ಈ ಸಮ್ಮರ್ ಪೋಯರ ಬಲ್ಲಿ ಅಣ್ಣ ಶಾಲೆಗೆ ರಜೆ ತಿಕ್ಕಬೇಕಂದ್ರೆ ಸಮ್ಮರ್ ಹೋಪಿನ ಅಣ್ಣ ಸೆಕೆಟ್ ಕುಳ್ಳರ ಅಪ್ಪಜಿ ಬೇತಿದ್ದು ನಮ್ಮ ಬೆಚ್ಚ ನೀರು ಪಾಡ್ಲಕ್ಕ ನ್ಯಾಪು ಅಡೀಲ ಭಾರಿ ಶೋಕ್ ಉಂಡು ನಮ್ಮ ಕುಡ್ಲ ಪಂಡ ಅಂಚೆನೆತ್ತ ಕುಡ್ಲ ಉಡುಪಿ ಕುಂದಾಪುರ ಈ ಸೈಡ್ ನಮ್ಮ ಕರಾವಳಿ ಸೈಡ್ ಪೂರ ಬಾರಿ ಪೊರ್ಲಿ ಊರು ಪೂರ ನಮಕ್ ನಮ್ಮನೆ ಏರಿಯಾ ಪೊರ್ಲಾದ ನಮ್ಮ ಇತ್ತಿನ ಜಾಗೆ ನಮಕ್ ಪೊರ್ಲು ಪುಟ್ಟದ ಬಲ್ಲತಿನ ಊರು ನೇಪಲ ಬುಡ್ರೆಚ್ಚಿ ಇನ್ನು ಜನಗಳು ಎಲ್ಲ ಬೇಜೇರು ಬಾರಿ ಕೋಪಡುಳ್ಳೇರಿ ಅದ ದಾದ ಕೋಪನ ಹಾಕ್ಲಿ ಗೊತ್ತಿಜ್ಜ ನಮಿತ್ತು ಹಾಯ್ ಸಂತೋಷ್ ಕರಿಬಸವ ಏನೂಟ ಇವತ್ತು ತರಕಾರಿ ಸ್ವಲ್ಪ ಮತ್ತೆ ಮೊಟ್ಟೆ ಸ್ವಲ್ಪ ತರಕಾರಿ ಅಂದ್ರೆ ಸಾರು ಆಮೇಲೆ ಮೊಟ್ಟೆ ಈಗ ಮೀನು ಒಳ್ಳೇದಿಲ್ಲ ಚಂದ ಇಲ್ಲ ಮೀನು ಈಗ ಮೀನೆಲ್ಲ ಚಂದ ಇಲ್ಲ ಗೊತ್ತುಂಟಾ ಈಗ ತರಕಾರಿ ಒಳ್ಳೇದುಂಟು ಈಗ ಮೀನ್ ತಿನ್ಬಾರ್ದು ಶೆಕೆಗೆ ಅದೆಲ್ಲ ಒಂದು ಇದಾಗ್ತದೆ ಸಂತೋಷ್ ಸನ್ ಸಮ್ ಸಮ್ಮನಿಯ ಅಮ್ಮ ಬಾಯ್ ಗುಡ್ ನೈಟ್ ಓಕೆ ಥ್ಯಾಂಕ್ ಯು ಇದ್ದ ಮುಟ್ಟ ಬರ್ತದ ಲೈಕ್ ಮಂತದ ಸಪೋರ್ಟ್ ಮಂತಿನೇಕ್ ಮಸ್ತ್ ಥ್ಯಾಂಕ್ಸ್ ಇಂಚೆನೆ ದಿನವಲ್ಲ ಬರಂದಿರ್ಪಲೆ ಊಟ ಆಯ್ತಾ ನಂದು ಊಟ ಆಯ್ತು ಇಲ್ಲ ಸ್ವಲ್ಪ ಡೈಟ್ ಮಾಡ್ತಿದ್ದೇನೆ ಹಾಗೆ ಊಟ ಇಲ್ಲ ಮಾಡ್ಲಿಲ್ಲ ಹ್ಞೂನ್ರಿ ಚಲೋ ಐತಿ ಮನ್ ಮಂದಿ ಬಂದರು ಕಡಿಯಾಗ ಹೌದು ಪ್ರಜಕ್ತ ದೇವಡಿಗ ಹಾಯ್ ಅಕ್ಕೋ ದಾನೆ ಕಡ್ ಕಡಲ ಮಗ ಚಾನಲ್ ಬೈದಿನ ಹೆಜ್ಜೆ ಅಲ್ಲ ಒಂಜಿ ಗಂಟೆ ಮುಟ್ಟ ಕಾತು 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 ಇತ್ತ ಬರ್ಪೇರು ಬಕ್ಕ ಬರ್ಪೇರು ಬಂಡದು ಕಾತು ಕಾತದು ಕುಲ್ಲಿದನೆ ಬರ್ತೀನಿ ಏರ್ಲ ಇಜ್ಜೇರು ಪ್ರಜಕ್ತ ಕೂಡ ಇತ್ತಲ್ಲ ಕೇನೊಂದು ಇತ್ತೇರ ಅವಳು ಇನಿ ಪ್ರಜಕ್ತ ಇಜ್ಜಿ ಏರ್ಲ ಇಜ್ಜೇರು ಎಲ್ಲ ಅರಡೇ ಜನ ಬೈದಿ ನಡೆ ನಿಮ್ ನಗು ಚೆನ್ನಾಗಿದೆ ಥ್ಯಾಂಕ್ ಯು ನಿಶಾಂತ್ ಮತ್ತೆ ನೀವೇನೇ ಹೇಳಿ ಅಕ್ಕ ನಮ್ಮ ಶೋಭಾ ಅಕ್ಕ ಡೈಲಿ ಮೀನು ಅಡಿಗೆನೆ ಮಾಡೋದು ಅಲ್ವಾ ಅಕ್ಕ ಇಲ್ಲ ನಾವು ಕೂಡ ಮಾಡ್ತೇವೆ ಇವತ್ತು ಶೋಭಾ ಇಲ್ಲ ಅಲ್ಲ ಬಂದಿಲ್ಲ ಎಂತಂದು ಗೊತ್ತಿಲ್ಲ ದಾಲ ಬೇಜಾರಾಂಡಿ ದಾಯಿ ಪಂಡ ಅಮ್ಮ ಲಿತ್ತಿನೇಕ್ ದಾದಿக்கு ಬೇಜಾರು ದಾಯಲಿಜ್ಜಿ ಬೇಜಾರು ದಾಲಿಜ್ಜಿ ಅಂದೇ ಚೂರು ಬಿಸಿ ಅಕ್ಕ ಇಜ್ಜಿ ಅಪಗನೆ ಮೊಲ್ಲ ಲೈವ್ ಇತ್ತು ಏರ್ನ ಅರ್ಶಿನ ತುಯ ನನ್ ಚೇರ್ಲ ಬರ್ರಿ ಬೈಜೀರ ಅಡಿ ನಿಮ್ಮ ಹಸ್ಬೆಂಡು ಕೆಲ್ಸ ಮಾಡ್ತಾರೆ ಮಾಡ್ತಾರೆ ಕೆಲ್ಸ ಉಂಟು ಇದೇ ಕೂಲಿ ಕೆಲ್ಸ ಎಲ್ಲ ನಮ್ ಕಡೆ ಅದೇ ಅಲ್ವಾ ಜಾಸ್ತಿ ಎಂತ ಹೇಳಿದ್ರು ಅದೇ ಕೆಲ್ಸ
ಓಕೆ ಬಾಯ್, ಗುಡ್ ನೈಟ್, ಸ್ವೀಟ್ ಡ್ರೀಮ್ಸ್. ಥ್ಯಾಂಕ್ ಯು ಹರೀಶ್. ಗುಡ್ ನೈಟ್. ಇಷ್ಟು ಓದಿದ್ದೀರಾ ನೀವು? ನಾನು 10th ತನಕ ಮಾತ್ರ. 10. ಮನಸ್ಸಾಂಡೆಕ ಇಜ್ಜೆ ಮನಸ್ಸು ಮಲ್ಪುಜಿ ಚೂರು ಡೇಟ್ ಇಲ್ಲ. ಜಾಸ್ತಿ ಒನಸು ಮನ್ಪರ್ ಬಲ್ಲಿ ರಾತ್ರಿ ಏಕೆ ದಾಲಜ್ಜಿ ನನ್ನ ದಾದ ತೂಳು ಬಡ ಹಾಕೊಂಡು ಅನ್ನ ಬುಡ್ಚ ಲೈಟ್ ಅಂದ್ಯಾ ದಾಲ ಒನಸು ಮಲ್ಪುಜಿ ಯಾನೊಂಜಿ ದಾದನ ಬರ್ಪ ಡಯಟ್ ಡಯಟ್ ಇಲ್ಲ ಬುರ್ಚಿಂದ ಮನಸ್ಸು ಒಂದು ಸಪ್ರಾಕ ದಾಯಗ್ ಸುಮಾರು ಸಪ್ರ ಒಂದು ಬತ್ತಾಯನ ಹೆಂಗ್ ಸಾಕಾನ್ ತೋರ ಅದು ಇದಂತ ಬಚ್ಚಬೇಕು ಅಂತ ಫ್ರೀ ಒಂದುಂಡು ಆಯ್ ಪೊಂಜವೇ ಮೂರ್ತಿ ದಾದ ಕೋಪನ ಮಾರ ಯಾಕಂದ್ರೆ ಪಾಪ ఆయన ಮೊಬೈಲ್ ఆయనకి ಲೈವ್ ಬದ್ರ ಡೇ ಮೆಸೇಜ್ ಬಾರ್ದು ಪೋಪ ಆಯ್ಲೆ ಎಪ್ಪುನು ಮೂರ್ತಿ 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 ಇಂದು ಬಕ ಇಜ್ಜಿ ನಿಮ್ ಫುಲ್ ಮನೆ ತೋರ್ಸಿ ತುಳು ಬೆರಪುಂಡ ಎಂಗುಲು ತುಳು ತಕೊಲೆ ಮಾರ ತುಳು ತಕೊಲೆ ಎಂಕುಲು ಹಾಯ್ ಭಟ್ರೆ ಯಾಲ ಡಯಟ್ ಇಲ್ಲ ದಾಯಕ್ ತೋರಲ್ಲಾರ ಆಯ್ಗೊರಿಗೆ ಇಲ್ಲ ತೋರಿಸ್ಬೋರಿಗೆ. ಸಂತೋಷ್ ಅವರೇ, ಇದು ನಮ್ಮ ಮನೆ ಆಯ್ತಾ, ಸ್ವಂತ ಮನೆ ಅಲ್ಲ, ಇದು ನಮ್ದು ಬಾಡಿಗೆ ಮನೆ. ಇದು ನಮ್ದು ಬಾಡಿಗೆ ಮನೆ ಆಯ್ತಾ, ಇದು ನಮ್ಮದು ಬಾಡಿಗೆ ಮನೆ. ಬಾಡಿಗೆ ಮನೆ ಯಾವಾಗ ಎಲ್ಲಿ ಹೋಗ್ತೇವೆ ಅಂತ ಎಲ್ಲ ಗೊತ್ತಾಗುದಿಲ್ಲ. ಇವತ್ತು ಒಂದು ದಿವಸ ಇದ್ರೆ ನಾಳೆ ಬೇರೆ ಮನೆ ನೋಡುತ್ತಾ ಹಾಗೆ ಹೋಮ್ ಟೂರ್ ಎಂತ ಮಾಡುದು. ಸ್ವಂತ ಆದ್ರೆ ಪರವಾಗಿಲ್ಲ ಅಲ್ಲ. ಹಾಯ್ ಭಟ್ರೆ, ಹಾಯ್ ಪ್ರಜಕ್ತಾ, ವನಸಾಂಡೆ ಭಟ್ರನಾ ಎಲ್ಪತ್ತರ ಓದೆ ಅವರ ಏನಾರ್ದು ಜಾಸ್ತಿ ಏನಾರ್ದು ಜಾಸ್ತಿ ಅಲ್ಲ ಡೈಲಿ ಒಂಜಿ ಪೊಡಿ ಮಂತಂ ಪತಂ ಪೊಲ್ಲೆ ಒನಸುದು ಡಾಲಿ ಬಂಜಿ ಪರ್ದು ಲಿಂಬೆ ಪುಳಿ ಪುಂಟದು ಪರಡು ಬೊಕ್ಕ ದಾರ ತಿನ್ನೋಡು ಒಂತೆ ಒನಸು ಮನ್ಪೊಡು ರಾತ್ರಿಗೆ ಒನಸು ಉಂಡ್ರೆ ಬಲ್ಲಿ ಅರಿತ ವಸ್ತು ತಿಂಡ್ರೆ ಬಲ್ಲಿ ಆಯಿಲ್ ಬಿಡೋಡು ಬೊಕ್ಕ ತಿತ್ತಿ ಒಂಜೊಂಜಿ ತಿನ್ನೋಡು ಬೊಕ್ಕ ಎಂಚಿನ ಮಾರೆ ಆಯಿಲ್ ಬರ್ಚಿ ಕೋಲ್ಡ್ ಪರ್ರೆ ಬಲ್ಲಿ ಬೊಕ್ಕ ರಾತ್ರಿಗೂ ರಾಗಿ ದಾದರನ್ಲ ಕಲ್ಲತ್ತು ಪರಡು ಸಬ್ರ ಹಾಪೇರ್ ಬೇಗ. ಓಕೆ ಒನ್ನಸಾಂಡೆ ಪ್ರಜಕ್ತಾ ಶ್ರೀಶಂಕರ್ ರಾಜ್ ಹಾಯ್ ಮಲ್ಲೆ ಮಲ್ಲನಾಡು ಗೌಡ ಹಾಯ್. ಊಟ ಆಯ್ತಾ? ಆಯ್ತು. ಆದ್ರೆ ಎಲ್ಲರದಾಯ್ತು, ನಾನು ಮಾಡ್ಲಿಲ್ಲ. ಎನ್ನ ಒನ್ನಸಾಂಡು ಹಂದಿ ಬಿಟ್ರೆ ದಾದ ಸ್ಪೆಷಲ್. ನಿಮ್ ಯಜಮಾನ್ರೆ ಸಂಬಳ ಎಷ್ಟು ಎಂತ ಹೇಳುದು? ನಮ್ಮದು ಅವ್ರ ಹತ್ರ ಸಂಬಳ ಎಲ್ಲ ಹೇಳ್ಬಾರ್ದಲ್ಲ. ನಮಗೆ ಖರ್ಚಿಗೆ ಆಗುವಷ್ಟು ಸಾಕಾಗ್ತದೆ. ನಾವು ಹೇಗೆ ನಾವು ತಿನ್ನೋದು ನಮ್ದು ಅಂದ್ರೆ ಅಷ್ಟೇನು ಹೈ ಇದಲ್ಲಿ ತಿನ್ನಿಲ್ಲ. ನಾವೆಂತ ಊಟ ಮಾಡ್ತೇವೆ ಅದಕ್ಕೆ ನಮಗೆ ದಿನದ್ದು ಊಟದ್ದು ನಮ್ಗೆ ಸಾಕಾಗ್ತದೆ ಅಷ್ಟು. ಜಿಂಪು ಒಂದಿಲ್ಲ ಅಂದ ಜಿಂಪುಂಡ ವೇಸ್ಟ್ ಮಾತ್ರ ಡೈಟ್ ಬೋಡೈಟ್. ನೀವೆಷ್ಟು ಸುಂದರವಾಗಿದ್ದೀರಿ, ಸೂಪರ್, ಥ್ಯಾಂಕ್ ಯು. ಊರುಡು ಜಿಮ್ ಇತ್ತೆ ಪೋಪುನೆಜ್ಜ ಆಲ್ಮೋಸ್ಟ್ ಕರಾವಳಿ ಸೌತ್ ಇಂಡಿಯನ್ ಫುಡ್ ವೆಜ್ ಅಂಡ್ ನಾನ್ ವೆಜ್ ಹೋಟೆಲ್ ಓನರ್ಸ್ ಆಲ್ ಓನರ್ ಇಂಡಿಯಾ ಕರಾವಳಿ ಪೀಪಲ್. ಎಸ್ ಅಶಿ ಅಚ್ಚು ಒಂಚಿ ಪೋತಿರು ಪ್ರೊಜೆಕ್ಟ ಈ ಜನ ಪಾತೆರ್ನಿ ಅಲ್ಡ ಪಾತೆ ಅಂಡ ಪಾತೆಜ್ ಕೋಪ ಜನಕ್ಕೆ ಅಚ್ಚಕ್ಕ ನಾ ಲೈವ್ ಉಂಡು. ಹಾಯ್ ಐಟ್ ಉಳ್ಳೇರು ಪೂರ ಅಂದ ಮಾರ ಪೂರ ಐಟಿ ಹೋಗ್ಬೇರು ಎಡ್ಡೆಡ್ಡೆದ್ದು ನಿಂಚು ಬರ್ಪುಜೇರು. ಯಾನ್ ಜಿಮ್முக்கு போவதில்ல ಊರು ಜಿಮ್ಮು ಪೋಂದಿಲ್ಲಾರ ಓಕೆ ಅಂಚೆ ಡಯಟ್ಲು ಅಂತ ಮನ್ಪ್ಲೆ ರಾತ್ರಿ ದಾಲ ತಿನ್ನೊಚ್ಚಿ ರಾಗಿದ ಮುದ್ದೆ ರಾಗಿ ಗಂಜಿ ಅಂಚ ಮಾತ ತಿನ್ನ ಎಡ್ಡೆ
ಸ್ಪೆಷಲ್ ದಾಲ್ ಇಜ್ಜಿ ಪ್ರೊಜೆಕ್ಟ ಅಂದೆ. ನಮಗೆ ಪೆಲ್ಲಕಾಯಿ ಇದ್ರೆ ಸಾಕು. ನೀವು ಪೆಲ್ಲಕಾಯಿಯ ಜೀವನ ಮಾಡುದವಾ ಅಶೋಕ್ ಅವರೇ? ನೀವು ಪೆಲ್ಲಕಾಯಿ ತಿಂದೇ ಜೀವನ ಮಾಡುದಾ? ನಾನು ಪೆಲ್ಲಕಾಯಿ ತಿನ್ನುದಿಲ್ಲ, ನಾನು ಕುಕ್ಕು ತಿಂತೇನೆ ಜಾಸ್ತಿ. ಕುಕ್ಕು ಅಂದ್ರೆ ಇಷ್ಟ ನನಗೆ. ಡಯಟ್ ಮಲ್ತೊಂದಿಲ್ಲ ಅಂದ ಎಡ್ಡೆ ತೋರಲ್ಲಪ್ಪರಲ್ಲಿ ಸಪ್ಪರಲ್ಲಪ್ಪ ಮೀಡಿಯಂ ಅದು ಇಂಕ ಅಷ್ಟೊತ್ತಿನ ಕೆಜಿ ಮುಟ್ಟ ಕೊಡೋದು ಭಾರಿ ಅಸೆಂಡಿಂಗ್. ಆಗೋಲಿ ಆಗ್ಬೋದು ಮಾರಿ, ನೀವು ನನ್ನ ಬ್ಯೂಟಿಗೆ ನೀವು ಮನಸ್ಸೋತಿದೆ ಅಂತೆ. ಕನ್ನಡ ಚೆನ್ನಾಗಿ ಮಾತಾಡ್ತೀರಾ? ಹೌದು. ಕರಾವಳಿ ಅವರು ಕನ್ನಡ ಮಾತಾಡಬಾರ್ದಾ? ಮಾತಾಡ್ಬೋದಲ್ಲ. ನಮ್ಮ ಶಾಲೆಯಲ್ಲಿ ಕೂಡ ಶಾಲೆ ಉಂಟಲ್ಲ, ನಮಗೆ ಅಲ್ಲಿ ಕನ್ನಡ ಮಾತಾಡ್ಲಿಕ್ಕೆ, ಕನ್ನಡ ಅಲ್ಲ ಹಾಗೆ. ಕೃಷ್ಣಮೂರ್ತಿ ತಾನೇ ಬ್ಲೂ ಮಾತ ಪೋಯಿನಾ ಕುಡಂಜಿ ಕೃಷ್ಣಮೂರ್ತಿ ಬರ್ತಾರೆ ಮಾರೇರೋ. ಕೃಷ್ಣಮೂರ್ತಿ ಅಮ್ಮಯ್ಯನ ಬರ್ಬೆ. ಓಕೆ ಓಕೆ ಪೋದಲ್ಲಿ ಆನಂದರ. ಹೆಲೋ ಅಕ್ಕ, ಹೆಲೋ. ಬೋಲೆ ರಚ್ಚೆ ಪಚ್ಚಿರು ಎಲ್ಲ ಸಿಗುತ್ತದೆ. ನನ್ಗೆ ಬೇಡ, ಬೋಳೆ ತಿನ್ಬಾರ್ದು ಮಾರ್ಯಾರೆ, ಅದು ತುಂಬಾ ಗ್ಯಾಸ್ಟ್ರಿಕ್. ರಚ್ಚೆ ಉಪ್ಪಡ ಬಚ್ಚಿರ ಹಾಕ್ಬೇಕು. ಪೆಲ್ಲಕಾಯಿದು ಗಟ್ಟಿ ಮಾಡಿ, ಆದ್ರೆ ನಾನ್ ಗಟ್ಟಿ ತಿನ್ನುದಿಲ್ಲ ಆಯ್ತಾ, ಸೀಬೆಲೆ ಅಂತ ತಿನ್ನುದಿಲ್ಲ ನಾನು, ಗಟ್ಟಿ ತಿನ್ನುದ. ಪೆಲ್ಲಕಾಯಿ ಒಂದು 4-5 ಪಚ್ಚಿಲು ತಿಂತೇನೆ ಅಷ್ಟೇ ಆಯ್ತಾ. ಅವೆನ್ನತ್ತು ಏರ ಕುಡಂಜಿ ಬತ್ತೇರು ಕೃಷ್ಣಮೂರ್ತಿ ಪಂಡದು. ನಿಮ್ದು ಭಟ್ಕಳ? ಯಾರ್ದು? ಅಲ್ಲ ನಮ್ಮದು ಮಂಗಳೂರು. ಭಟ್ಕಳ ಯಾರ್ದು? ನಿಮ್ದಾ? ಯಾನತ್ತು ಓಕೆ ಒಂದು ಬ್ಯಾಸ ಕೃಷ್ಣ ಭಟ್ಕಳದ ಹಾಗೆ. ಕೃಷ್ಣಮೂರ್ತಿ ಇನ್ನೊಂದು ಕೃಷ್ಣಮೂರ್ತಿ ಇದ್ದೀರಲ್ಲ, ಈಗ ಬಂದ್ರಲ್ಲ, ನಿಮ್ದೆಂತ ಭಟ್ಕಳವಾ? ಹಾಯ್ ಮಾಮ್ಸ್. ಡಿಜಿ ಸುಶಾಂತ್, ಥ್ಯಾಂಕ್ ಯು. ಹರೀಶ್ ಥ್ಯಾಂಕ್ ಯು ಸೂಪರ್ ಚಾರ್ಜ್ ಎತ್ತಿನ ಈಗವ. ಧನ್ಯವಾದಗಳು ನಿಮಗೆಲ್ಲ. ಉಂಡರೆ ಯಾನ್ ಉಂಟುಜಿ ಇಂಗ ಬರ್ಚಿ ಪುಲಿ ಪುಲಿಕ ಮಾಡಿದರೆ ತಿಂತೀರಾ? ಪುಲ್ಕ ಅಂದ್ರೆ ಎಂತದ ಅಶೋಕ? ಅದು ಪುಲಕ. ಓ ಕೃಷ್ಣಮೂರ್ತಿ ಬೆಂಗಳೂರಾ? ಓಕೆ ಓಕೆ, ಥ್ಯಾಂಕ್ ಯು. ಅದು ಒಂದುಂಟು, ಅದು ಪೆರಡೂರು. ನೀವು ಕೃಷ್ಣಮೂರ್ತಿ ಬೆಂಗಳೂರು ಕೃಷ್ಣಮೂರ್ತಿಯಾ? ಹರೀಶ್ ಮಸ್ತ್ ಥ್ಯಾಂಕ್ಸ್ ಇರೆಗವ. ಕರೆಂಟ್ ಪೋಂಡು. ಓ ದೇವಾ, ಕರೆಂಟ್ ಪೋಂಡು, ಕರೆಂಟ್ ಬಲೆ. 1 2 3 4 5 ಕರೆಂಟ್ ಬೈಚ್ ಮಾರ್ರೆ. ಜನರೇಟರ್ ಪಾಡುವೆರ್ನೆಟೆ ಪೋರ್ಚಿ. ಯಾರು ಕೂಡ ಹೋಗ್ಬೇಡಿ, ಇಲ್ಲಿ ಕರೆಂಟ್ ಹೋಗಿದೆ. ಯಾರು ಕೂಡ ಹೋಗ್ಬೇಡಿ ಬೆಂಗಳೂರು. ಅಮ್ಮ ಬರ್ಪೆ. ಓಕೆ ಓಕೆ, ಬಾಯ್ ಹರೀಶ್. ಗೀತಾ ಅಕ್ಕ ಬತ್ತೇರು. ಅಕ್ಕ ಬನ್ನಗನೆ ಕರೆಂಟ್ ಪೋಂಡು ಮಾರ್ಯಾರೆ. ಓ ಕರೆಂಟ್ ತಕೊಲೆ ಪಾಡ್ಲೆ ದೇವಾ, ಕರೆಂಟ್ ಪೋತೀನಿ. ಜನರೇಟರ್ ಇಜ್ಜಂದು ಪೋರ್ಚಿ. ಯಾರು ಕೂಡ ಹೋಗ್ಬೇಡಿ, ಜನರೇಟರ್ ಹಾಕ್ತಾರೆ ಈಗ ಸ್ವಲ್ಪ ಹೊತ್ತು. ಏರ್ಲ ಬಲಿ ಪೋಚಿ ಅಂಚಿಂಚು ಪೋಚಿ ಕತ್ತಲೆಂಡು ಸಾದಿರ್ ಮಾತ ಉಂತೋಚಿ. ಓ ಆ ಪೊಂಚ ಗೀತ ಕರೆಂಟ್ ಪೋತಿರಿಯಾ? ಯಾ ಮೂಲುಲ್ಲ ಕೂಲಿಲ್ ಸೋಜ್ಜ ಆ ಮೂಲುಲ್ಲ ಯಾರು ಮೂಲುಲ್ಲ ಪೋರ್ಚಿ ಕರೆಂಟ್ ಬರ್ಪುಂಡಿತ್ತೆ. ಜನರೇಟರ್ ಪಾಡ್ರೆ ಪೋತೇರು. ಮೂಲೆ ಪೋಯಿನಾ ಮಾತ ಕೊಟ್ಟ ಪೋಂಡ ಕಾವ್ಯ ಅಂದಿಜ್ಜಿ. ಹೋಗ್ಬೇಡಿ ಕೂ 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 ಕೋಗಿಲೆ, ಕೂ ಕೂ ಕೋಗಿಲೆ. ಜನರೇಟರ್ ಪಾಡೊಂದುಲ್ಲೇರು. ಪೋಡ್ಚಿ ಕರೆಂಟ್ ಇಜ್ಜಿ.
ಕತ್ತಲೆ ಕತ್ತಲೆ ಉಂಡತೆ ಕರೆಂಟ್ ಇಜ್ಜಿ ಕರೆಂಟ್ ಪೋತುಡೋ. ಹೋಗಬೇಡಿ ಹೋಗಬೇಡಿ, ಯಾರು ಕೂಡ ಹೋಗ್ಬೇಡಿ, ತೋಜುಜಿ ತೋಜುಂಡು. ಕಪ್ಪತ್ತು ಕಪ್ಪತ್ತು ಕರೆಂಟ್ ಇಜ್ಜಿ ಇಜಿ ನೇಪಾಳ ಜನರೇಟರ್ ಪಾಡ್ವೆ ರೀನಿದಾನೆ ಜನರೇಟರ್ ಪಾಡ್ಜೇರಿ ಓ ಆಟೋ ರಿಕ್ಷಾ ಈ ಓಡೆ ಬೋದಿತ್ತ ಗೀತಾ ಮುಲ್ತಲ ಇಂಡು ಪೂರ ಪೋತು ನಂದು ಆಗಲ್ಲ ಜನರೇಟರ್ ಪಾಡ್ರೆ ಗೊತ್ತಿಜ್ಜ ಅಂದು ನಾನೇ ಪಾಡ್ದು ಜೇರು ಎಲ್ಲಾ ಕಪ್ಪು. ಕರೆಂಟ್ ಹೋಗಿದೆ ಮಾರಾಯ. ಓ ಗೀತಾ ಸ್ವಲ್ಪ ನಿಲ್ಲು, ಈಗ ಬರ್ತಾರೆ. ಅಲ್ಲಿ ಎಂತ ಜನರೇಟರ್ ಎಂತದಾಗಿದೆ, ಆಗ್ತಾರೆ ಬಿಡು, ಸ್ವಲ್ಪ ನಿಲ್ಲು. ಆಶಾ ಪೂಜಾರಿ ಸರಿ ಅಕ್ಕ, ಸ್ವಲ್ಪ ನಿಲ್ಲಿ ಆಯ್ತಾ, ಹೋಗ್ಬೇಡಿ ಆಯ್ತಾ, ಕರೆಂಟ್ ಉಂಟು. ಅಯ್ಯೋ ಶಿವ, ಗೀತಾ ಪೋಡ್ಚಿ ಪೋಡ್ಚಿ ಇತ್ತೆ ಬರ್ಪುಣು ಕರೆಂಟ್ ಪೋಡು ಮಾತ್ರ ಅಂಡ ದಾದಂದು ಗೊತ್ತು ಮುಲ್ಪ ದಾದಾನೊಂದು పోయి కొంచెం బెగరుండు మళ్ళీ పోపే పండదు షీ ఏర్లేజ్జరు పాతేజ్జరు అంది ఏర్లా ನಮ್ಮ ಟಿಪ್ಪಾಂಡ ಟ್ರಿಪ್ಪಾಂಡ ಅಂದು ಕೈ ಮುಗಿಲತ್ತೀಯ ಆಯ್ತಾ ಇತ್ತನ್ ಟ್ರಿಪ್ಪಾಂಡ ಕರೆಂಟ್ 2 ಗಂಟೆ ಬುಡ್ದು ಬರ್ಪುಂಡು ಇಚ್ಚಿ ಎಂಗ್ಲೆಗ್ ಬರ್ಪುಂಡು ಎಂಗ್ಲೆ ಮೂಲ ಕರೆಂಟ್ ಪೊಯ್ ಬೆಟ್ಟಿಗೆ ಜನರೇಟರ್ ಆನ್ ಮನ್ಪೇರು. ಏಯ್ ಕರೆಂಟ್ ಇಜ್ಜಿ ಮಾರೆ ರೆಡ್ಡಿ ಪೊಯ್ ನಿತ್ತೆ ದಾದಾಂಡಿಗೆ ಒಂದು ದಾನೆ ಬ್ಲ್ಯಾಕ್ ಬ್ಲ್ಯಾಕ್ ಅತ್ತು ಕರೆಂಟ್ ಇಜ್ಜಿ ಪೋಡ್ಚಿ ಏರ್ಲ ಕತ್ತಲೆಂಡು ಪೋಡ್ಚಿ ದಂಟದ ಬೂರ್ವೇರು ಇತ್ತೆ ಬರ್ಪುಂಡು ಒಂಚೂರು ಉಂತುಲೆ ಟ್ರಿಪ್ ಏನ ತೀರ್ಥದಾದನ ಆತನ ಅಂದು ತರಬೇನೆನಾ ಮೋಡ ಕವಿದ ವಾತಾವರಣ, ಯಾರು ಕೂಡ ಹೋಗಬೇಡಿ. ಮುಖ್ಯಾಂಶಗಳು: ಮೋಡ ಕವಿದ ವಾತಾವರಣ, ಈಗ ಜೋರು ಬರ್ಸ ಬರ್ತದೆ. ಬರ್ಸದಲ್ಲಿ ಎಲ್ಲರೂ ಚಂಡಿಯಾಗಿ ಹೋಗಬೇಡಿ ಆಯ್ತಾ. ಮೆಸೇಜ್ ಮಾಡಿ, ನಾನು ಇದ್ದೇನೆ, ಎಲ್ಲ ನೋಡ್ತಾ ಇರ್ತೇನೆ ಆಯ್ತಾ. ನಂಗೆ ಕಾಣ್ತದೆ ಮೆಸೇಜು ಹಾಕಿ. ಓಕೆ ಬಾಯ್. ಕಡಲ್ ಮಗ ದಾನೆ ಹುಷಾರಿಜ್ಜ. ಓಲ್ ಎಂಗಲ ಫ್ಲಾಟ್ ಪೂರ ಪೋಂಡಿಗೆ ಕರೆಂಟ್ ಬಾಕಿದ ಕೊಡ್ಡುಂಡು ಮೂಲ್ ಪೋಂಡಿಗೆ ದಾದಲ ಡಮಾರಾಂಡ ಅಂದು ಮಾತ ಬತ್ತೇರು ಫ್ಲಾಟ್ ತಗೊಳ್ ಬಿದ್ದಾಗಿ ಕರೆಂಟ್ ಇಜ್ಜಿ ಪೆಟ್ಟಾಪುಡ ಅವಳು ದಾದನ ಆತನ ಅಂದು ಗೀತ ಈ ಹೋಲಿತಯ 5 ದಿನ ಕಡಲ್ದ ಮಗನಿಕ್ ಉಡಾಲದ ಸಲ್ಮೇಲು ಏರ್ಲ ದಂಟ್ರದ್ ಬುರುಡ್ಚಿ ಅಂಚಿಂಚಿ ಪೋಡ್ಚಿ ಕರೆಂಟ್ ಇಜ್ಜಿ ಈಗ ಬರ್ತದೆ. ಎಲ್ಲರೂ ಸ್ವಲ್ಪ ಸಮಾಧಾನವಾಗಿರ್ಬೇಕು. ಜಾಸ್ತಿ ಪಾಡಚ್ಚಿ ಕರೆಂಟ್ ಬರ್ಪುಂಡು 5 ನಿಮಿಷ ಬರ್ಪುಡು. ಎಂಕಲ ಮುಲ್ ಕರೆಂಟ್ ಪೋಪಿನ ಬಂದೆ ಇಜ್ಜಿ ಮಾರ ಓಲ್ ಪೋಂಡಲ್ಲ ಎಂಕಲ ಮುಲ್ ಫ್ಲಾಟ್ ಪೋಪುಜಿ ರಪ್ಪ ಬರ್ಪುಂಡು ಕರೆಂಟ್. ಅವು ತೀರ್ಥದಾದನ ಆಂಡ ಅಂದವಿ ದುಬೈ ಪೋತೀನಿ. ಈ ದುಬೈ ಪೋತೀನಿ ನಿನ್ನೊಂಜಿ ಸುದ್ದಿ ಇಜ್ಜಿ ಮಾರ ಏತು ಕೇನು ನೆಂಕುಲು ಗೀತ ಉಂಡು ಶೋಭಕೇನು ಅಂತಲ್ಲ ಆಂಡ ಇನ್ನು ಶೋಭನೆ ಇಜ್ಜಾಲು ಡಬ್ಬ ಊರತ್ತು ಎಡ್ಡಂಡು ಊರು ಯಾಂತಂಟದ ಊರ ಬಲ್ಲಿಗೆ ಐಸಬಾ ಪನ್ನತ ಯಾನ್ ಗಾಲಿ ಬಾರ್ದು ಕುಲ್ದಿನ್ನೆಟ್ಟಿ ಆಪುಜಿತ್ತು ನಿಂಕಂಚ ಅವಳು ದಾದನ ಆಂಡವು ತಿರ್ತು ಅಂಚ
ಎಂಗ್ಲಿ ಮುಲ್ ಕರೆಂಟ್ ಪೋದು ಒಂತ ಬರ್ತಾರ ಅಪ್ಪ ಬರ್ಪುಂಡು ಕಪ್ಪದವರು ಮಂಡೆ ನಿನ್ನ ಗೀತರ ಕಪ್ಪದವರಿಗೆ ತುಲ ಏತು ಬಲ್ದದವರು ಬತ್ತಡು ಬತ್ತಡು ವಾ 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 ಬತ್ತಡು ಬತ್ತಡು ಕರೆಂಟ್ ಬತ್ತಡು ಏಯ್ ಏರು ಮಾರವ್ ಏರು ಮೂಲ್ ಬಣ್ಣ ಗೀತ ಬಣ್ಣ ಕರೆಂಟ್ ಬತ್ತನಂದು ಮುಕ್ಕು ಮುಸು ದತ್ತು ಪಾಡ್ರಂಡು ಅಲಕ್ಕ ಪೋಂಡು ಅದಾದ ಹೊರ ಫ್ಯಾನ್ ಬಂದ ಖುಷಿಯಾನ್ ಮಾರ್ರೆ ಇಂಕೀತೆ ಕರೆಂಟ್ ಇಜ್ಜಿ ಎಲ್ಲ ಕಪ್ಪುದು ಊರು ಯಾರು ಹೋಗ್ಬೇಡಿ ಊಟ ಉಂಟಾಯ್ತಾ ಲಲ್ಲ ಪೋಡು ಪೋಡು ಗೀತ ಬಂದಾಗನೆ ಬಾರಿ ಕರೆಂಟ್ ಪೋದುಂಡು ದಾನೆ ಗೀತ ದಯಾ ಕುಡಗೆ ಎತ್ತೇರು ಇಜ್ಜಿ ಅವು ತಿರ್ತದ ಆದರ ಮಂತೊಂದುಲ್ಲೇರು ಬಾರ ಕರ್ಮ ಮಕ್ಕಲ್ಲ ಎಂಕಲ ಫ್ಲಾಟ್ ಇಡು ಕರೆಂಟ್ ಪೋಪುನೊಂದು ಇಜ್ಜಿ ಗೊತ್ತಲ್ಲ ಪೂರು ಕೋಡು ಪೂಂಡಲ್ಲ ಎಂಕಲ್ನ ಊರುಡು ನೆಟ್ ಫ್ಲಾಟ್ ಇಡು ಕರೆಂಟ್ ಪೂಂಡಲ್ ರಪಕ್ಕ ಬರ್ಪುಂಡು ಛೇ ದಾದನ ಮಂತೊಂದುಲ್ಲೇರ ಸರಿ ಮಂತೊಂದುಲ್ಲೇರು ಅಪ್ಪ ಜನರೇಟರ್ ಚಿನ್ನ ನಿಜ ಜನರೇಟರ್ ಹಕ್ಲೆನ್ನ ಗೊಬ್ಬುಗುದಿಲ್ಲ ಎಂಗ್ ಡೌಟ್ ಜನರೇಟರ್ ಚಿನ್ನ ನಮಗೆ ಬತ್ತರು ಅಪ್ಪ ಎಂಗ್ ಸಿಕ್ಕಿಬಿಡು ಯಾನಿ ಪೆನ್ ರೆಟ್ ಪೂರ ಬತ್ತೊಂದಿನಿ ಲೈಕ್ ಲೈನ್ ಸಮಾಯಿച്ച ಉಂಡು ಗೀತ ಬಂದ ಕೇಂಡಕ್ಲೆ ಗೆಬ್ಬುಗುದಿಲ್ಲೆ ಪಂಡ್ ಪೊಡಿ ಎರಕಲು ಗೀತಗ್ ಪೊಡಿ ಎರಕಲು ಎಂಕಲ ಊರ್ದಕಲು ಪೂರ ಆಲಂಚಿನಿ ಗೀತ ಡಾನಾಲ್ ಊರ್ದ ದಬಕ್ ದಬ ಐಸ ಇಡ್ಲಿ ಸಾಂಬಾರ್ ಪಾಯಸ ದಬಕ್ ದಬ ಐಸ ಇಡ್ಲಿ ಸಾಂಬಾರ್ ಪಾಯಸ ಕೂಡ ಬೋಪುಂಡು ನನ ಬಾಬುಜಿ ನನ ಬೋಂಡ ದೀಪು ಜಡಿಬ್ಬಾಯಗ್ ವಾಚ್ಮ್ಯಾನ್ ಉಳ್ಳೇರು ವಾಚ್ಮ್ಯಾನ್ ಉಳ್ಳೇರು ಅಂಚ ಮುಲ್ಪ ಪೋಯರ್ ಇಜ್ಜಿ ಕರೆಂಟ್ ಎಂಕಲೆ ಪೋಂಡಲ ಬರ್ಪುಂಡು ಯಾನಿ ಪೂರ ತಿರ್ತು ಪುರ ಎಂಕಲ್ ಅಲ್ಪ ತಿರ್ತು ಲೈನ್ ಪೂರ ಕರೆಂಟೇ ಇತ್ತಿಜಿ ಇಂಚ ಪೋದಿತ್ತು ಲೈನ್ ಆಂಡ ಎಂಕಲೆಗ್ 24 hours ಕರೆಂಟ್ ಉಂಡು ಒಂದು ದಾದನ ಆತಿನ್ ಅಂಚ ಇಂದೇರು ನೀರವಾಣಿ ಹಾಯ್ ದೇವಾ ಲೈಕ್ ಕೊರ್ಲೆ ಇಂಕ್ ಹರೀಶ ಒಂಜಿ ಲೈಕ್ ಕೊರ್ಲೆವಾ ಗೀತಾ ಲೈಕ್ ಕೊರು ಪಾಟಿ ಬರ್ಚಾ ಎಂಕಲ ಶೋಭದಾನೆ ಬೈಜಾಲ್ ಬೆಚ್ಚಡುಲ್ಲಲ ಅಂದಿಯಾ ಸವ ಬೆಚ್ಚೊಡ್ಡ ಅಂದು ಹಿರೇಮಠ್ ಪಂಡ ಹಿರೇಮಠ ಲೈಕ್ ದಾದ ಹಿರೇಮಠ್ ಹಿರೇಮಠ ದಾದ ಅತ್ತು ಇರ ಗುಣ್ ದಾದ ಹಿರೇಮಠ್ ಗುಂಡನಿರಪನಿ ಅಮ್ಮ ಬರ್ಪೆ ಓಕೆ ಓಕೆ ಹೋದು ಬಲೆ ಬಾದೆ ಅವರದ್ದು ಕರೆಂಟ್ ಬತ್ತನಾತ ಇಂಕ ವೇ ಖುಷಿ ಬೋಲ್ ಎಜ್ಜಿನ ಮಲ್ಲಜಿ ಫ್ಯಾನ್ ಪೋಂಡ ಇಂಕ ಐತಾತ ಬಲ್ಲ ಮಂಡೆ ಬೆಚ್ಚ ಉಲಾ ಇಜ್ಜಿ ಇಂಕ ಅವು ಬೋರ್ಡ್ ಮೇನ್ ಇಂಕ ಬಾಯ್ ಕುಲ್ಲರ್ ಲಾಪುಜಿ ಎನ್ನ ಒಂಜಿ ಟ್ರೈಪೋಡ್ ದ ಕತೆ ಮಾರ್ರೆ ಟ್ರೈಪೋಡ್ ಬೈದಿನ ಇಜ್ಜಿ ಅಮ್ಮ ಬರ್ಪೆಯಲ್ಲ ಗೆಬ್ಬು ಗೀತ ಬಾ ದೀಪಗ ಗೀತ ಕೆಪ ತಂಡಿಗೆ ದೀಪೆ ಗೆಬ್ಬು ಗೆಬ್ಬು ಉಂದು ಮಾರೇದಿ ಇತ್ತ ಬತ್ತಿನದ ಇಂಕ ಪಾತೆರ ಜನ ಇಜ್ಜಿ ನಿಕುಲು ಬೋಂಡ ಯಾನ್ ಪದ್ಯ ಮನ್ಪೆ ಪೋಡ್ಚಿ ಎನ್ ಪದ್ಯ ಬರ್ಪೆ ಪೋಪು ಜಾವ ಪೋಚಿ ಸೋಭಕ ಇಜ್ಜೆರ ಆಲಿನ್ ಬೈದಿನೇ ಇಜ್ಜಿ ಲೈವ್ ದಾದನ ಎಕಡೆ ಮೆಸೇಜ್ ಉಳ್ಳಾಲ ಆಲ್ ಇಜ್ಜಂದೋಡೆ ಗೋಪಾಲ್ ಇಜ್ಜನೊಂಜಿ ಬತ್ತದಾನ ನಿಲ್ಕದಾನ್ಲ ಗೋಪಾಲ್ ವನಿತ ಊರು ಪೋತುಂಡು ವನಿತ ಊರು ಪೋತುಂಡು ಈ ಒಡೆ ಬೋದಿತ್ತ ಜೋಕುಲ ರಜೆಕ್ ಎಲಂಜನ ಮೆಗ್ದಿ ಬರ್ಪಲು ಐತಾರ ನೆಲಂಜಿರಕ ಫುಲ್ ಬ್ಲಾಗ್ ಉಂಡಾವ ಎಲಂಜ ಐತಾರ ಸ್ಟಾರ್ಟ್ ಮಾಡ್ಕೊಡು ಫೋನ್ ಲತ ಬರ್ರೆ ಫೋನ್ನಾಗ ಬ್ಲಾಗ್ ಮಾಡ್ಕೊಡು ವನಿತಲ ಇಜ್ಜಿ ವನಿತ ಊರು ಪೋತಲ್ಲ ಅಲ್ಲನ್ನ ಶಾಲೆಗ್ ರಜೆ ಶಾಲೆ ಸ್ಟಾರ್ಟ್ ಬರ್ಪಲ್ ಅಮ್ಮನ ಇಲ್ಲಾಗ ಉಡುಪಿ ವೈದಲ್ಗೆ ಆಂಡಲ ಒಂಜಿ ಮೆಸೇಜ್ ಬರ್ಪುಜಿ ಆಲ ಇಜ್ಜಲ್ಲ ಒಂಜಿ ತಿಕ್ಕುಗ ಪನ್ಪುನದ ಆಲ ಇಜ್ಜಿ ತಿಕ್ಕಲೆ ಬಂದಿತ್ತೆ ನಲ್ಡ ಇಜ್ಜಿ ಅಮ್ಮನಿಲ್ಲ ಪೋತಲ್ ಅಯ್ಯೋ ಯಾನ್ ಪೋತಿನ ಅಮ್ಮನಿಲ್ಲ
ಓ ಈ ಪೋತಿನ ಅಮ್ಮನಲ್ಲಿ ಕಾವ್ಯ ಜ್ಯೂಸ್ ಪಾರಿ ನೈಟ್ ಫ್ರಿಡ್ಜ್ ಉಂಡು ಅಮ್ಮನಿಲ್ಲಗ ಈ ಪೋತಿನ ಓಲ ಅಮ್ಮನಿಲ್ಲು ಅಮ್ಮನಿಲ್ಲೋಲು ರಜೆಟ್ ಓದಿನ ಹಾಯ್ ನಮಸ್ತೆ ಮಂಗಳೂರು ನಮಸ್ತೆ ಮಂಗಳೂರು ನಿಮ್ದು ಯಾವ ಊರು ಬಂಗಡಿ ಬಂಗಡಿ ಉಳ್ಪಾಡಿಯಾ ಬಂಗಡಿ ಉಳ್ಪಾಂಡು ಊರು ಉಜ್ಜಿರೆಗ ಈ ತಗುಲಿಲ್ಲನ ಹೌದಾ ಅದೇ ಅರ್ಥ ಹೆಜ್ಜಿ ಕೊಳ್ಳಿ ಇತ್ತ ವೇಣೂರು ಆತು ಬಕ್ಕಲ ಬತ್ತದಾನು ಒಂದ್ 2 ದಿನ ಕುಲ್ಲರಾಯ್ಜ ಅಮ್ಮನೆಲ್ಲಾಡು ಈಗಲೇ ಗೆಡ್ಡೆ ಆಯ್ತಾ ರಜೆಟ ಅಮ್ಮನೆಲ್ಲ ಪೋಲಿ ಕುಲ್ಲರ ಬತ್ತ ಪೋಲಿ ಇತ್ತ ವೇಣೂರು ಕೊಲ್ಲಿ ಹೌದಾದ ಮೆಸೇಜ್ ಕುಡೊಂಜಿ ಕಿಟ್ಟ ದೋಹಾ ಒಂದೇ ಸಂಡ ಅವು ಎಂಚಿ ನೆಪ್ಪುದರ್ ಪಾರ್ದಿನಿ ಮೋಹನ್ ದಾಸ್ ಅಂತ ಗಪ್ಪ ವಾಪುದರ್ ಮಾರ್ರೆ ರಿಕ್ಷನ್ ಗೂಡಂಗಡಿ ಪಾಡ್ರೆ ದೆತ್ತಿನಿ ಅತ್ತೆ ಬಾಡಿಗೆ ಬರ್ತಾರೆ ಆಂಡಲ ಒಂಜಿ ಅಲ್ಪ ಕುಲ್ದಿನ ಒಂಚೂರು 2 ದಿನ ಕುಲ್ಲೆರೆ ಬಲ್ಲಿತಿನ ಒಂದೇರೆ ಕೊತ್ತರ್ ದೋಹಾ ಅಮ್ಮ ಹೊಸ ಮಲ್ಲಡೆಗೆ ನೋಡು ಗೀತಾಡ ಹೌದಾದ ಗೀತಾ ಬರೀ ಹೆಂಗ್ ಹೋದರೆ ಗೊತ್ತಿಜ್ಜ ಓದಲ ದಾದ ಬರೀತೀನಿ ಅಕಲು ಮಲ್ಲೆಜ್ಜಿ ಶೋಭಗೆ ಎಣ್ಣೆ ವಿತ್ತು ಕೋಪಾಂಡ ಬೊಕ್ಕ ಬಾಡಿಗೆ ಕಟ್ಟಾಪುಡು ಓ ಅಂಚ ನಮ ಕೊಂಚ ಬೇಲೆ ಇತ್ತು ನಂಚೆನೆತ್ತ ಮಂಡೆ ಬೆಚ್ಚಾಪುಡು ಹಾಯ್ ಭಾರತಿ ಅಕ್ಕು ಮೌನಶ್ರೀ ಹಾಯ್ ಊಟ ಆಯ್ತಾ ನಿಂದು ದುಬೈ ನೀವು ದುಬೈನಾ ನಮಸ್ತೆ ಗೀತಕ್ಕ ನಮಸ್ತೆ ಇನ್ನು ಇಲ್ಲ ನಿಮ್ದು ಎಂತ ಇನ್ನಿಲ್ಲ ನಿಮ್ದಂದ್ರೆ ಎಂತ ಇಲ್ಲ ನಮ್ದುಂಟು ಅವು ಮೌನ ಪೊನ್ನು ಪೊನ್ನು ಆನತ್ತವು ನಮಸ್ತೆ ಎಂತ ಇಲ್ಲ ಮೌನ ಅದು ಕನ್ನಡವಾ ಗೀತಾ ಇನ್ನು ಇಲ್ಲ ಅಂದ್ರೆ ಎಂತ ಇಲ್ಲವಾ ನಂಗೆ ಗೊತ್ತಿಲ್ಲ ಎಂತ ಇಲ್ಲ ಅಂತ ಎಂತ ಇಲ್ಲ ನಂದಿಲ್ಲ ಅಂತೆಯಾ ಗೀತಾ ಸಾಗರ ಶಿವಮೊಗ್ಗ ಸಾಗರ ಶಿವಮೊಗ್ಗನ ಊರು ಓ ಪುಂಜವೇ ಈರ್ದಾನೆ ಲೇಟ್ ಇನಿ ಐನರೇಕ್ ಬರ್ಪೆ ಬಂದಿತ್ತಾರ ನಮ್ಮ ಕಡಲ ಮಗನ ಲೈವ್ಗೂ ಲೈಕ್ ಡನ್ ಥ್ಯಾಂಕ್ ಯು ಮೌನ ಲೈಕ್ ಕೂಡ ಆಯ್ತಾ ಗೀತಾ ಲೈಕ್ ಕೂಡ ಮಹಾನಂದ ನೀವು ಕೂಡ ಲೈಕ್ ಕೊಡಿ ಆಯ್ತಾ ಎನ್ನಾತಿಜಿ ಇರ್ನಾಂಡ ಬಂದ್ಗೆ ಎಣ್ಣಿ ದಾದ ಅಂಚನಾ ಲೇಟ್ ಆಂಡ ಫೈನ್ ಉಂಡವೇ ಲೇಟ್ ಬರ್ತಿನಕ್ಕೆ ಮಸ್ತ್ ಫೈನ್ ಉಂಡು ಲೇಟ್ ಬರ್ರಲ್ಲಿ ಇತ್ತೆ ಗೀತಾ ಒಂಜಿ 4 ದಿನ ಬರ್ತಿತ್ತು ಜಲತೆ ಅಂಚಲೆ ಫುಲ್ಲು ಇನಿ ಕಟ್ಟರುಂಟು ಕಾಸವಲ್ಲ 500 ರೂಪಾಯಿ ಇರುವೋಲು ಇತ್ತಾರೆ ಯಾನ್ ಇಲ್ಲಡೆ ಇತ್ತೆ ಯಾನ್ ಇಲ್ಲಲ್ಲಿ ಇತ್ತೆ ಇಲ್ಲಲ್ಲಿ ಇತ್ತದು ಎಕಡೆ 5 ಗಂಟೆಗೆ ಲೈವ್ ಬರ್ರ ಬಂದಿತ್ತ ಯಾನು ಕಡಲ ಮಗನ ನಾನು 7 ಗಂಟೆ ಬರ್ಪೆ ನಾನು ತೂಲೆ ಒಂಚೂರು ಓಕೆ ಫೈನ್ ಪಾಡ್ಲೆ ಇರೆಗತ್ತ ಅಲೆಗ್ ಗೀತಾಗ ಏತ್ತಾವು ಫೈನ್ ಜಾಸ್ತಿ ಚಾಪ್ ಒಂಜಿ 500 ರೂಪಾಯಿ ಫೈನ್ ಹಾಪುಂಡು ಕರ್ಮ
ಸರಿ ಹೋದರ ಅಪ್ಪಜಿರೇಗ ಗೆಬ್ಬುಗುದಿ ಓಡು. ಎನ್ನಾತ್ ಜೀರ್ಣ ಆಂಡ ಪದ್ ಕೇನ್ ನಿಂತ್ ಬನ್ನತ ಅವೆಂಚಿನ ಮೌನ ಬಾರ ಎಲ್ಲಿಗೆ ಹೋಗಿದ್ದು ನೀನು? ಓಡ್ಬೇಡ, ನಿಲ್ಲು. ಬೇರಿಗಿರ್ ಮುಂಡ ಗೆಬ್ಬು ಮುಟ್ಟ ಉಂಡು ತೋಜೋಡು. ಅಲ್ಲಿಗೆ ಎಕ್ಕುಜಿ ಅಲ್ಲಿ ಪಕ್ಕಡೆ ಪರಂದೆಪ್ಪಾಡೆ ಅದ ಗೀತ ಅಲ್ಲಿಗೆ ಎಕ್ಕುಜಿ ಗೆಬ್ಬು ಎಕ್ಕುಜಿ ಅಲ್ಲಿಗೆ ಆ ದೂರಡು ಬಂದು ಮನಿ ಪಚ್ಚಿ ಇರ್ದಾಲ ಬಂದು ಚಾಲೇನು ದಾಲ್ ಮುಟ್ಟ ಉಂಡಾ ಪಡ್ದು ಅವಿಕ್ ಬನ್ನಿ ಆಸೆ ಮುಗಿಯಾಡು ಪಾಪ ಆಯ್ ಚಿಕ್ಕಿ ಜಮೀನಜ್ಜಿ ಈ ಗೆಬ್ಬು ಮುಗ್ಗುದಲ್ಪ ಉಂಡು ಆರು ಕುಲ್ಲಿ ಆತ ಏರು ಕುಲ್ಲಿ ಗೀತ ಕುಲ್ಲಿಯಾ ಗೀತ ಕುಲ್ಲಿಯಾ ಕುಂಟೆ ಗೀತಾ ಗೀತೆ ಕುಂಟಿಯಾ ಕಟ್ಟೆ ಬರ್ತದೆibé ಕುಂಟಿ ಅಂಚಂಡ ಬಕ ಮಲ ಮಲ್ಲ ಡೈಲಾಗ್ ಬರ್ತಿಲ್ವಾ ಏನುದ್ದಲ್ಲ ಅದು ಉಂಟಿಲ್ಲ ಅಂದು ಇಜ್ಜ ಯಾರು ಮನ ಬನ್ನೇನು ಅರ್ ಕುಂಟಿಂದು ತೋಜ್ಜ ಬರತ್ತಿನ ಅರ್ ಕುಲ್ಲಿ ಇಜ್ಜಿಗೆ ಅಲ್ಲಿ ಉದ್ದಲ್ಲ ಅಲ್ಲಿಗೆ ಕುಂಟಿ ಅತ್ತಾಲ್ ಏರ್ ಬನ್ನಿ ಮನು ಬನ್ನಿ ಮನು ಆನಂದ್ ಬನ್ನಿ ಅರೆಗೆ ಬೆಕ್ಕುಜಿ ಯಾರು ಕುಂಟಿಂದು ಕುಂಟಿಗೆ ಎಂದ ಮೋನಾಡಿಯಾ ಓ ಅನ್ ಪೊಡ್ಜವೆ ಆ ಜನ ನಾನು ಯಾಪ ತೂತೀನಿ ತೂತಾರ ಮನವರೇನು ಗೀತನ್ ತೂತಾರ ಅಲ್ದು ಉಂಟಿ ಅಲ್ಲೇ ಬೆಲೆಕಾಯಿ ಕೊಯ್ಯರ ಹೋಯ್ರಿತ್ತಿಂದ ಅಂಚ ಲೇಟ್ ಅಲ್ಲಿ ಬಂದಾಗ ಆ ಯಾನೆ ಬನ್ನ ಗೆಬ್ಬು ಗುದಿ ಪರ ಮೂಗುಸುದರ ಪೊಲಿಗೆ ಅಲ್ಲ ಮನು ಬನ್ನಿ ಆರೆ ಬನ್ನಿಗೆ ಆ ಜನ ಗೆಬ್ಬು ದೀಪನ ಈ ಜಾಲ್ಗೆ ಬುದೀಪ್ ಜನ ಮೂಗುಸುದ ಅರ್ಥ ಮಾಡೋಣ ಅದೇ ಮೂಗು ಮುಸುಟ್ಟು ಬಾರಿ ದರ್ಪಲ್ಲ ಅಲ್ ರೌಡಿಯೇ al multattal al ಅಂಚಿದಲ್ ರೌಡಿ ಅಲ್ ಡಾನ್ al ಅಂಚನೆ ಎದುರುಕೊಂಡ ದಾಲ ಇಜ್ಜಾವೆ ದಾಲ ಮನೆ ಪೂಜಾಲ ಮುಲ್ ಮಾತ್ರ ಗೊಬ್ಬೆ ಬಾಡ್ನು ಎನ್ನಡ ಗನ್ನುಂಡು ನಿನ್ನ ಗನ್ನು ಏಪರ್ದಿಂಚಿ ಉಂಡು ಗೀತ ಎಂಕ ತೂತು ಸಾಕ ನಿನ್ನ ಗನ್ನು ನಿನ್ನ ಗನ್ನು ಇತ್ರ ಕೈಟ್ ಬದಂಗುಲು ವೇಣುರ್ದ ಪಿಲ್ಲಿಗೆ ಅವು ವೇಣುರ್ದ ಪಿಲ್ಲಿ ಕುಡ್ಲದ ಪಿಲ್ಲಿಗೆ ಪೋಡಿನವು ಅಂಚ ಏನುರ್ಡೆ ಕುಲ್ದೀನಿ ಕುಡ್ಲದ ಪಿಲ್ಲಿ ತೆಗೆದಿರು ವಾಪಿಲೆಲ್ಲ ಇಜ್ಜಿ ಅತ್ತೆ ಮನು ಕುಡ್ಲದ ಪಿಲ್ಲಿ ತೆಗೆದಿರು ವೇಣುರ್ದ ಪಿಲ್ಲಿ ಉಂಡಾ ಯಾನು ಮನಿಪ ಗಾಂಧಿ ಬಂದೆ ಒಂಜಿ ಗೆಬ್ಬು ಆರ ಕುಡಂಜಿ ಗೆಬ್ಬು ಕೊರ್ಲೆ ಬಂದು ಅಂಚನ ಹಾಕೊಲಿಯ ಈ ರೇಪ ತೂತೀನಿ ಗನ್ನನು ಯಾನ್ ತೂತೆ ನಿಂದ ಗನ್ನಿತ್ತಿನ ಮುರನ್ ಮಾರ್ಗ ತಿರ್ಕೊಂಡಿತ್ತ ಗನ್ನು ಬತ್ತೊಂದು ಹಾ ಫಸ್ಟ್ ಮೇನ್ ಕುಡ್ಲದ ಪಿಲಿ ಬೊಕ್ಕ ಪುರ ವೇಣೂರು ಉಡುಪಿ ಕುಂದಾಪುರ ಬೊಕ್ಕದ ಪಿಲಿ ಬೊಕ್ಕ ಪುಡ್ದಿ ನಾವು ಸುರೂಟು ಕುಡ್ಲದ ಪಿಲಿ ಕುಡ್ಲದ ಪಿಲಿ ತೆದ್ರು ಆ ಪಿಲಿಲ ಬರ್ರೆಜ್ಜಿ ಅತ್ತಂಡತ ಬತ್ತನೆಲ್ಲ ಗರ್ಜನೆ ಮನ್ಪೆರೆಜ್ಜಿ ಕುಡ್ಲದ ಪಿಲಿ ತಕಲ್ನ ಕುಡ್ಲದ ಪಿಲಿ ತೆದ್ರು ವಾ ಪಿಲಿ ತಲ ಗರ್ಜನೆ ಮನ್ಪೆರೆಜ್ಜಿ ಕಾಲು ತೂವೋಡು ಪಿಲಿ ಕುಲ್ಲೋಡು ಕುಡ್ಲದ ಪಿಲಿ ಗರ್ಜನೆ ಮಂತಿ ಬೊಕ್ಕಲ ಹಾಕೋಡು ಅವು ಆರ್ಮಿದಕಲು ಅತ್ತೆ ಹೀಯೇ ಪೊಂಜೊಬ್ಬರನಿ ಗಂಡು ಬತ್ತೊಂದು ಇಡೀ ವೇಣುಡ್ದು ಗೊತ್ತಿತ್ತಿನ್ಗೆ ಎಬಿ ಅತೆವನು ಮುರಣಿ ಗಂಡು ಬತ್ತೊಂದು ಪೊಂಜೊ ಒಂಜಿ ವೇಣುಡು ತಿರ್ಕೊಂಡಿತ್ತಿನ ಬಂಡದು ಪೇಪರ್ ನ್ಯೂಸ್ ಪೈಜಾ ಅವ್ ಮೋಲೆ
ಕುಡ್ಲದ ಪಿಲಿಕ್ ಆ ಬೇತೆ ಪಿಲಿಕುಲು ಪುರ ಪುಟ್ಟ ದಾದೆ ಬರತೀನಿ ಎಂಕ್ ಅರ್ಥ ಆಯ್ತು ಈರೆ ಓದು ಬರೋಡ ಎಂಕ್ ಕುಡ್ಲದ ಪಿಲಿ ಆಲ್ವೇನೊಳ್ಜಿ ಅಂದ ಅವಿ ಪೋಯೆನಾ ಗಂದು ಕನರೆ ಏಯ್ ಹೆಂಗಿದೆ ಮೈಗೆ ಮೇಗೆ ಎಂತ ಮಾಡುದ ಗೀತ ಸ್ವಲ್ಪ ಇದು ಸೆಕೆ ಉಂಟಲ್ಲ ಹಾಗೆ ಸ್ವಲ್ಪ ಬಿಸಿ ಬಿಸಿ ಉಂಟು ಮೇಯೆಲ್ಲ ಅವು ಜನ ಆರು ಅಂದು ನಮ್ಮ ಗೀತ ಬೆರಿ ಬೆರಿ ಪೊಡಿ ಮಲ್ಪುನ ಆಲೆ ನಾಡೊಂತಾರ ಆಲೆ ನಾಲ್ಪ ಆಲೆ ಆಲೆ ನಾ ನಿನ್ನ ಗನ್ನತ ಅಂದದಾದ ತೂತಾರ ಪೂರ ಲೂಸ್ ಮಂತ್ ಪಾಡುವೆ ದಿಗ್ಗದು ಮಂಡ್ಯ ತೂತೆ ಪಂಡ್ರೆ ಗೊತ್ತುಂಡತ್ತು ಖಾಲಿ ಗನ್ನು ಪತ್ತೊಂದು ಪೋಪಿನ ಆಲಂಚೆರಿ ಏತ್ ಜನ ಪೊಡಿ ಮಲ್ಪು ದಾದೆಕ್ಯಾ ಚಾಕ ಗೋಲಿ ಬಜೆ ಮನ್ಪು ನೀಳು ಬಜೆ ಪೂರ ಪೋಡಿ ಬರ್ಚಿ ನೆರ್ನ ನೆಟ್ ಲೂಸ್ ಆತುಂಡು ಗೀತನ ನೆಟ್ ಲೂಸ್ ಆತರ ಗೀತ ಪೂರ ತಿರ್ಗದ ಪೂರ ನೆಟ ಗೀತದ ಬುಡತ್ತ ಫುಲ್ ಟೈಟ್ ಮನ್ಪರೆ ಎಂಗಿ ಬಲ ಗೀತ ದಾದ ಮಾತ ಲೂಸ್ ಆತನು ಓ ದೇವ ಎಂಜಿ ಕರೆಂಟ್ ತಗು ದಾಯ ಸೈಪಿರಿಂದೇ ಗೊತ್ತಾಪುಜಿ ಎಂಕ್ ಗುದ್ದುದು ಪೊಡಿ ಮಲ್ಪೊಡತೆ ಹಲ ಮಂಟೆ ಫುಲ್ ಕರೆಂಟ್ పోతు ನರಕದ ಏಯ್ ಕರೆಂಟ್ ಎಂಚಿ ಮಾರ ಮಕ್ಕಳ ಕರ್ಮ ಕರೆಂಟ್ ತಿಪ್ಪುನು ಓಡು ಮೋಲೆ ಪೂರ ಮನ್ಪುನ್ ಗೀತನೆ ಅಲಕ್ಕ ಪೋಂಡು ಓ ಏಚ್ ಕರ್ಮ ಮಾರ ಮಕ್ಕಳ ಫ್ಲಾಟ್ ರಾತ್ರಿಗೆ ಏತ್ ಸದ್ದೆಪ್ಪರಣ್ಣು ತೀರ್ದಂಡ ಮಂಡೆ ಬೆಚ್ಚೆತ್ತಿಜಿ ನಮಕ ಕರೆಂಟ್ ದ ಬಾಯತ್ ಬರ್ಬು ಅಂದ್ ಮಾರ್ರೆ ಕರ್ಮದ ಮಾರ ದಾದ ಲೂಸ್ ಆತನ ಕರೆಂಟ್ ಬಿಲ್ ಕಟ್ಟದಿನಕ್ಕೆ ತೆತ್ತೇನ ರಾತ್ರಿ ಬರ್ತದೆ ಹೆಕ್ ಓಕೆ ಗುಡ್ ನೈಟ್ ಗುಡ್ ನೈಟ್ ಗೀತಾ ಓಕೆ ಬಾಯ್ ಅಂಜನ ಮಾತಾಡಿದ್ರೆ ಗುಡ್ ನೈಟ್ ಕರೆಂಟ್ ಬೋರ್ಡು ಬರ್ಪು ಜದನ್ನು ಗೊತ್ತಿಜ್ಜಿ ಓಕೆ ಓಕೆ ಬಾಯ್ ಗುಡ್ ನೈಟ್ ಟೇಕ್ ಕೇರ್ ಎಲ್ಲ ಬರ್ಕ ಎಂಚಿನ ಬಗ ಬರ್ತೀನಿ ಗನ್ನು ಗೀತಾ ಪೋಪೇರಿಗೆ ಅಲ್ಲಿ AK-47 ಗೀತಾ AK-47 AK-47 ಕೃಷ್ಣಮೂರ್ತಿ ಬೇರಿ ಬೇರಿ ಪೋಂಡು ಬತ್ತದು ಏನ್ ಮುರ್ತದ ಏ ಮಾರ ಕೂಡ ಬೋಂಡವು ಬೇರಿ ಬೇರಿ ಪೋಂಡು ಗೀತಾ AK-47 ಎಡ್ಡೆ ಬೆಡಿಯಾ ಪೊಟ್ಟು ಬೆಡಿಯಾ ಗೊತ್ತಿಜ್ಜಿ ಅಲ್ಡನಕ್ಕೆ ನೋಡು ಎಡ್ಡೆ ಬೆಡಿಯ ಪೊಟ್ಟು ಬೆಡಿಯ ಅಂದ್ ಅಲ್ಲಿ ಖಾಲಿ ಪತೊಂದು ಮಾತ್ರ ಅವು ದೀಪಾವಳಿದಾಗನ್ನು ಅಲ್ಲ ಜೋಕ್ಲೆ ಕಂದಿನೆಟ್ಟು ಅಲ್ಲಿಗೆ ಒಂಜಿ ಎಕ್ಸ್ಟ್ರಾ ಕಂತು ಕೊಡ್ತೀರಾ ಅಲ್ಲಿ ಪತೊಂದು ತಿರ್ಗು ನಾವೇನು ಅತ್ತ ಗೀತಾ ಆರ್ದಾನಿ ಅರ್ಜೆಂಟ್ ಬೆರಿಕ್ ಬೆರಿಕ್ ಪೊಡಿ ಬಂಪರೆಡ್ಡು AK-47 ಎಡ್ಡೆ ಪುಡವ ಪುಡವ್ ದಾರ ತೊಂದರೆ ಅಜ್ಜಿ ಪುಡವ್
ಬಿಸಿ ಕೊಡುವಾಸಿ ವಾಸಿ ತಳಮಳ ನನಗೇಕೋ ಆಸೆ ಆಸೆ ಮಂಡೆ ಬಿಸಿ ಮಂಡೆ ಬಿಸಿ ದಾದ ಗಮ್ಮತ್ತೀನಿ ದಾಲ ಗಮ್ಮತ್ತಿಜ್ಜ ಪೈಕಡೆ ದಾಲ್ ಇಚ್ಚಿ ಇನಿ ತರಕಾರಿ ಕೊಂಜೋಗು ಜೋಲಿ ಆತಿಲ್ಲತ ಏರಿಗ ಗೀತಾಗ ಇನಿ ಶೋಭನಗು ಮತ್ತೆ ಏರ್ಲ ಬೈಜಿ ದಾದನ ಮೌನ ಬತ್ತಲು ಬೋಯಲ್ ಏರ್ಲೆಜ್ಜಿ